ಮಾತೆರೆಗಳ ಸೊಲ್ಮೆಲು M R P L O N G C ಪಟ್ಟಾಂಗದ ಕಟ್ಟೆಗೆ ನಿಕಲೇನು ಮಾತಿರಲು ಮೋಕೆಡಿದು ಕೊರೊಂದಲೆ. ಇನಿ ಪಟ್ಟಾಂಗದ ಕಟ್ಟೆಡು ತುಲಿಪರೆಪ್ಪನಂಚಿತ್ತಿನ ವಿಚಾರದಾದಂದು ಬಂಡ ತುಳುನಾಡದ ಎಡ್ಡೆ ಮೆಲ್ಲಿದ ಅಡ್ಡೆರು. ಕೆಲವರು ಎಡ್ಡೆ ಮೆಲ್ಲಿ ಬಣ್ಣದಾದಂದು ಗೊತ್ತಾಂದು ಎಡ್ಡೆ ದಿನಕುಲು ಬರ್ಪುಂಡು ನಮ್ಮ ವಿಶೇಷವಾದ ಪರ್ಬದ ಅಂಚಿತ್ತಿನ ಪೊರ್ತುಲು. ಅಂಚಿತ್ತಿನ ಪೊರ್ತುಲು ನಮ್ಮ ತುಳುನಾಡು ಪ್ರತಿಯೊಂಜಿ ಇಲ್ಲಡ್ಲ ಬೇತೆ ಬೇತೆ ನಮೂನೆದ ಅಡ್ಡೆ ಆತಂದಣ ತೆನಸಿಲೇನು ಮಲ್ಪೇರು. ಈ ಬಗೆಟ್ ಪಾತ್ರ ಕತೆ ಮಲ್ಪರ್ಲ ಒಂಜಾತ್ ಸಂಗತಿಲುಂಡು. ಯಾನ್ ಎಲ್ಲಿಯಪ್ಪನ ಆಲೋಚನೆ ಮಲ್ಪುಂಡು ದೇಬಂಡ ಮುಂಡೆವದ ಒಲಿ ವರ್ಷದ ಇಡೀ ತಿಕ್ಕೊಂಡು ದಯಗ್ ಅಷ್ಟೇಮಿ ದಪಾನೆ ಮಲ್ಪೋಡು, ಆ ಮೂಡೆನ್ ದಯ ಮಲ್ಪೋಡು. ಅತ್ತಂದಂಡ ಪೆಜತೆರ ವರ್ಷ ಇಡೀ ತಿಕ್ಕೊಂಡು ದಯಗ್ ಪರ್ಬ ತುಡಾರ ಪರ್ಬದ ಪೊರ್ತಡೆ ಆ ಬೆಲ್ಲದ ಗಟ್ಟಿಯ ಪೊಟ್ಟು ಗಟ್ಟಿಯ ಮಲ್ಪೋಡು. ಅತ್ತಂದರೆ ಪೆಲತೆರಿ ವರ್ಷ ಇಡೀ ಉಂಡಂದಂಡಲ ದಯ ಚೌತಿಗೆ ಆ ಗುಂಡನ್ನು ಮಲ್ಪೋಡು ಪುನ್ನಂಚಿತನ ಪ್ರಶ್ನೆ. ಈಗ ನಂದ ಸರಿಕಟ್ಟು ಉತ್ತರ ಇದಕ್ಕೆ ಒಂಜಿ ಉತ್ತರ ದಯ ನಮ್ಮಣ್ಣ ನಮ್ಮ ಹಿರಿಯಾಕುಲು ಅಕಲು ಶೈಕ್ಷಣಿಕವಾದ ಮಲ್ಲ ಮಲ್ಲ ಪದವಿ ಇಜ್ಜಿಂದಂಡಲ ಪ್ರಕೃತದ ಅನುಭವದ ವಿಶೇಷವೇನ ಜ್ಞಾನ ಇತ್ತಿನಕುಲು ಪ್ರಕೃತಿಡು ಕಾಲ ಕಾಲಗು ದಾದ ಮಾತ ವ್ಯತ್ಯಾಸ ಲಾಪು ಎಂಚಿತ್ತಿನ ಮಾತ ಶಕ್ತಿಲು ಬರ್ಪಿನ ಪನ್ಪಿನೇನು ಬೋಡ್ತಿನಾತ ತೆರಿಯೊಂದು ಬಹುಶಃ ಎಂಚಿತ್ತಿನ ಒಂಜಿ ಕ್ರಮಕುలను ಮಲ್ತುಪ್ಪರೆ ಯಾವುಂದೆನ್ನುವೆ. ದೇಪಂಡ ಅಷ್ಟೇಮಿದ ಪೊರ್ತುರು ಮಲ್ಪನಂಚಿತ್ತಿನ ಮೂಡಿಗೆ ಬರ್ಪಿನ ಪರಿಮಳ ಬಾಕಿದ ಪೊರ್ತು ಬನ್ನ ಬರ್ಪುಜಿ, ಆ ಗುಂಡದ ಪರಿಮಳ ಚೌತಿಯ ಪೊರ್ತು ಬನ್ನಾಗ ಬಾಕಿದ ಪೊರ್ತು ಕುಜಿ. ಒಂದೆತ್ತ ಬಗೆಟ್ ಪಾತ್ರೆ ಖಂಡಿತವಾದ್ಲ ಏನಾರ್ದು ಬಾರಿ ಬೋಡ್ತಿನಾತ್ ತೆರೆಯೊಂದಿನ ರಡ್ಡು ಜನ ವಿಶೇಷವಾದುಲ್ಲೇರು ಏಪದ ಲೆಕ್ಕನೆ ಬೋಡ್ತಿನಾತ್ ಸಂಗತಿಯನ್ನು ತೆರಿಪಾದು ಕೊರಿನ ಚಿತನ ಪೆರಿಯ ವಿದ್ವಾಂಸರೇನ ಚಿತನ ಡಾಕ್ಟರ್ ವೈ ಎನ್ ಶೆಟ್ಟರ್ ನಮ್ಮೊಟ್ಟುಗುಲ್ಲೇರು. ಅಂಚನೆ ಇನಿ ವನಸು ತೆನಸು ಅಡ್ಡೆ ಅಂದ ಬನ್ನಾಗ ನಂಗೆ ನೆನಪಾಪಿನಿ ಅಡ್ಪಿಲ್ಲಡು ವಿಶೇಷವಾದ ನಮ್ಮ ಅಪ್ಪೆಲ್ಲು ಅತ್ತಂದಂಡ ತಂಗಡಿ ಪಲ್ಯಲು ಮಲ್ಪ ಚಿತನ ಅಟಿಲಿ ಅಂಚಿತಿನ ಅಕ್ಕ ನಮ್ಮೊಟ್ಟುಗುಲ್ಲೇರು ವೀಣಕ್ಕ ನಮ್ಮ ಈ ಕಾರ್ಯಕ್ರಮದ ಪ್ರಾಯೋಜಕರಲಾದ ಪುನಂಚಿತನ ಎಂ ಆರ್ ಪಿ ಎಲ್ದ ಸಂಸ್ಥೆಡು ಮಲ್ಲ ಒಂಜಿ ಜವಾಬ್ದಾರಿಯನ್ನು ವಹಿಸೊಂದಿನಾರು ವೀಣಕ್ಕ. ರಡ್ಡು ಜನಲ ನಿಕಲ ಮಾತೆರ ಪರವಾದ ಮೋಕೆ ಹಿಡಿದುಕೊಂಡಂತೆ. ಡಾಕ್ಟ್ರೆ, ನಮ್ಮ ಒಲ್ಪೊರ್ದು ಸುರುಮಲ್ಪುನು ಪನ್ನಂಚಿತನ ಪ್ರಶ್ನೆ. ಇತ್ತೆ ನಮ್ಮ ಎಡ್ಡೆ ಮೆಲ್ಲಿಗೆ ಈತ ಮಾತ ಅಡ್ಡೆ ಮಾತ ಮಲ್ಪುಂಡು ಒಂದೆತ್ತ ನೆನಪಿತ್ತೆ ಇಂಚ ಪಣ್ಣಾಗ ಇತ್ತೆ ಪಿಜ್ಜಾ ಬರ್ಗರ್ ನೂಡಲ್ದ ಕಾಲ ಜೋಕುಲು ನಮ್ಮ ರುಚಿ ಮಾತ ಬದಲಾತು. ಅಪಕಾರಣ ನಮ್ಮ ಹಿರಿಯಕುಲು ಇರ್ ಪಣ್ಲೆಕ್ಕನೆ ಆಗಲು ವಿಜ್ಞಾನಿಲು ಖಂಡಿತ ವಿಜ್ಞಾನಿಲು ಬಂದಾಗ ಆಗ ಶಿಕ್ಷಣನೇ ಬೋರ್ಡ್ ಒಂದು ಇಜ್ಜಿ ಈ ಪ್ರಕೃತಿನ ತೂದು ಮಾತ ಕಲ್ತೀನಿ. ನಮ್ಮ ಬೋಂಡೆ ದೇವರ ಸಮೇತ ಆ ಪಿಲಿ ಊರೇನು ಬತ್ತುನೇನೆ ತೂದು ಕಲ್ತೀನಿ ವಿನಃ ಪ್ರಕೃತಿ ಇದ್ದೇ ಮಾತ ಬಣ್ಣ ಆವಡು ಮರದ ಆವಡು ತೆನಸಾವಡು ಒಂದು ಮಾತ ನುಪ್ಪುನ ನಮ್ಮ ನಾಡೊಂದು ಪೋಯಿನಿ ಈ ಪ್ರಕೃತಿಡೆ. ಅಂಚಾದ ಪುನಗ ನಮ್ಮ ಹಿರಿಯಾಕುಲು ಬೇತೆ ಬೇತೆ ಪಂಚಪರೋಲೆಡು ಎಡ್ಡೆ ಮಿಲ್ಲೆಡು ವಾವಾ ನಮ್ಮದು ಅಡ್ಡೆಲೇನು ಮಾತ ಮಲ್ತೊಂದಿತ್ತೇರು. ಅರಿಯೇ ಮೂಲವಸ್ತು ಆದ ಇತ್ತಿನಂಚಿನ ಪೊರ್ತು ಅರಿ ಬುಡ್ಡ ನಂಗೆ ಹೆಚ್ಚಿನ ಬೇತೆ ವ್ಯವಸ್ಥೆ ಈ ತುಳುನಾಡು ಇತ್ತೀಜಿ. ಅಪಗಂಡ ಆ ವಸ್ತುಲನೆ ಗಲಸದು ಮಲ್ಪನಂಚಿನ ಅಡ್ಡೆಲು ನಮ್ಮ ನಮ್ಮ ವಾರ್ಷಿಕ ಆವರ್ತನ ಅಂತ ಪನ್ಪೇರು ವರ್ಷಗೂ ಬರ್ಪುಣಂಚಿನ ಎಡ್ಡೆ ಮಿಲ್ಯುಲು ಅವೇನು ತೂಣುಂದಾಂಡ ಸುರುಟು ನಮ್ಮ ಕೃಷಿ ಬದುಕಿಡು ಬರ್ಪುಣವು ಅವು ಪಗ್ಗುಡು ಪದ್ನೆರ್ಮ ಪೋಪುನಾನಿ ಪುಂಡಿತ್ತು ಪಾಡ್ನೇರ್ದು ಸುರುವಾಪುಣು ಅವು ಒಂಜಿ ಪರ್ವ ಪರ್ಬ ಭೂಮಿಗಾಂಡಲ ಅಲ್ಪದಾಲ ಅಡ್ಡಿಲು ಮಲ್ಪುಣಂಚಿನ ಕ್ರಮ ಇಜ್ಜಿ. ಬೊಕ್ಕ ಬರ್ಪುಣವು ನಂಗೆ ಕೆಡ್ಡಸ. ಈ ಕೆಡ್ಡಸಡು ಇಂಚಿನ ಮಾತ ಮಲ್ಪೇರು ಪನ್ಪುಣೇನ ಪ್ರಾಯಶಃ ವೀಣಕ್ಕದು ಹೆಚ್ಚ ಪನೇರ ಅಂದ್ ಆಡಕೇನ್ಗ ಈ ಕೆಡ್ಡಸಡು ಮಲ್ಪುಣಂಚಿನ ರೊಟ್ಟಿ ಪಾಯಸ ಬಂಡ ಇಂಚಿನ ಅವೇನ ಇಂಚ ಮಲ್ಪೇರು ಪನ್ಪನ ಒಂಜಿ ಮಾಹಿತಿನ ನಮ್ಮ ಮಕ್ಕಳಿಗೆ ಕೊರಂಡ ರೊಟ್ಟಿ ಪಾಯಸ ಬಣ್ಣ ಜನಕುಲು ಎನ್ನೇರು ರೊಟ್ಟಿನ ಪೊಲಿತದ್ದು ಪಾಯಸ ಪಾಡೇರು. ಅಪಗಂಡ ಈ ರೊಟ್ಟಿ ಪಾಯಸ ಪನ್ಪುಣ ಇಂಚಿನ ಇಂಚ ಮಲ್ಪುನು ಪನ್ಪುನ ಬಗ್ಗೆ ಅವ್ರ ಮಾಹಿತಿ ಕೊರೆ ಹೇಳಂದಾಂಡ ಕೆಡ್ಡ ಸೋಡ್ದು ಪತ್ತದು ನಮ್ಮ ಒಂಜೊಂಜೆ ಪರ್ವಲೇನ ಮಾತ ಗೆತ್ತೊಂದು ಬರ್ಕ. ಅವೇ ಮಾತೆರೆಗ್ಲ ನಮಸ್ಕಾರ. ಪುಂಜೇಳು 27 ಪೂಪಿನಿ ಮೂಜಿ ದಿನತ್ತ ಕೆಡ್ಡಸ ನಮ್ಮ ಆಚರಣೆ ಮಲ್ಪು ಐಕ್ ಸುರು ಕೆಡ್ಡಸ ನಡು ಕೆಡ್ಡಸ ಬೊಕ್ಕ ಕಡೆ ಕೆಡ್ಡಸ ಅನ್ನು ಮೂಜಿ ದಿನ ಆಚರಣೆ. ಅವು ನಂಗೆ ಮಾತೆರೆಲ್ಲ ಗೊತ್ತಿದ್ದೆ ನಲ್ಕ ಆ ಮೂಜಿ ದಿನ ಉಂಟು ಭೂಮಿ ಅಪ್ಪೆ ಪಿದಯ ಆಪಲು ರಜಸ್ವಲೆ ಆಪಲು ಪಣ್ಪಿನ ಒಂಜಿ ನಂಬಿಕೆ. ಆ ಪೊರ್ತುಡು ಭೂಮಿ ಗರ್ಪರ ಬಲ್ಲಿ ಕೊಟ್ಟು ತಗ್ಗಾರೆ ಬಲ್ಲಿ ಇಂಚಿನ ಪೂರ ಕೆಲವಾತ ನಂಬಿಕೆಲು ನಮ್ಮಡ ಉಲ್ಲ ಐದು ಪಕ್ಕ ಫಲವತ್ತತೆ ಶುರು ಫಲವತ್ತತೆ ಶುರುವಾಪಿನಿ ಪಂಡ ಅವು ನಂಗೆ ಮಾತ ಗೊತ್ತಿತ್ತಿನಲ್ಕ ಒಂಜಿ ಪೊಣ್ಣು ಭೂಮಿ ಬಣ್ಣ ಪೊಣ್ಣು ಪ್ರಕೃತಿ ಬಣ್ಣ ಪೊಣ್ಣು ಅಂಚಿನ ಪೊಣ್ಣನ ಬದುಕದಲ್ಕನೆ ಆ ಬದುಕಲ ಪಣ್ಪಿನೆ ನಮ್ಮ ಒಂಜಿ ಸಮೀಕರಣ ಮಲ್ತೊಂದು ನಮ್ಮೊಂದು ಬೈದಿನಕುಲು ಐತೊಟ್ಟಿಗೆ ಆನಿ ಮಲ್ಪುನ ಅಡ್ಡೆ ನಮ್ಮ ಇನಿ ಇತ್ತೆ ಪಾತೆರ್ನ ವಿಷಯ ಪಂಡ ಅಡ್ಡೆ ಐಟ್ ಮುಖ್ಯವಾದ ರೊಟ್ಟಿ ಪಾಯಸ. ರೊಟ್ಟಿ ಪಾಯಸ ಪಂಡ ತಾರ ರೊಟ್ಟಿ ಮಲ್ತದು ಅರಿತ್ತ ರೊಟ್ಟಿ ಪಂಡ ನೀರು ದೋಸೆಗೆ ಎಂಚೆ ಬಂದ ಕಡೆಪನ ಅಂಚೆನೆ ಐದು ಒಂತೆ ದಪ್ಪೋಡು ಕಡೆದು ರೊಟ್ಟಿ ಮಲ್ಪುನು ರೊಟ್ಟಿ ಒಂತೆ ಕಾಯೋಡು ಕಪ್ಪ ರೊಟ್ಟಿ ಕಪ್ಪ ರೊಟ್ಟಿ ಅತ್ತು ಕಪ್ಪ ರೊಟ್ಟಿ ಮಲ್ತದ ಪಾಡ್ನಕುಲ್ಲ ಉಲ್ಲೇರು ಅತ್ತಡ ಅವೇನು ತೆಲ್ಪು ಮಲ್ತದ ಅಗೆಲದ ಓಡುಡು ಅವೇನು ಬುಡ್ಪಾದು ಒಂದೇ ಗಟ್ಟಿ ಮಲ್ತದ ದೆತ್ತದ ಇದು ಐದಕ್ಕ ತಾರಾಯ್ದ ಪೇರು ದೆತ್ತದ ಕೆಲವೇ ರೈಟ್ ತಾರಾಯ್ದ ಪೇರಿಗೆ ಒಂಚೂರು ಬೆಲ್ಲ ಪಾಡ್ದು ಅವು ಕೊದ್ದಿ ಒಂದು ಬಂದಾಗ ಈ ರೊಟ್ಟಿನ ಅವಕ್ಕೆ ತುಂಡು ಮಲ್ತು ಪಾಡುವೇರು. ಕೆಲವೇರು ಒಂಜಿ ವಿಶೇಷ ಮಲ್ಪೇರು ಪಂಡ ತೀಪೆ ಮಸ್ತ್ ಇಷ್ಟದ ಅಂತಿನಕುಲು ಐಕ್ ಒಂಚೂರು ಮಸಾಲೆ ಪಾಡುವೇರು ಪಂಡ ಒಂಜಿ ಒಂತೆ ಹೆಚ್ಚಿಗೆ ಅತ್ತು ಮುಂಚಿ ಒಂತೆ ಕೊತ್ತಂಬರಿ ಒಂತೆ ಜೀರಿಗೆ ಪಾಡ್ದು ಅವೇನೊಂಜಿ ಒಂಜಿ ರುಚಿ ಬೇತೇನೆ ಬರ್ಪುಂಡು. ಕೆಲವರಿಗೆ ಅವು ಇಷ್ಟ ಆಪುಂಡು. ಇಂಚೆ ರೊಟ್ಟಿ ಪಾಯಸ ಮಲ್ಪುಂಡು. ಐತೊಟ್ಟಿಗೆ ನಮ್ಮ ಕುಡುವರಿ ಪೊತ್ಪ ಕುಡು ಅರಿ ಬೇತೆ ಬೇತೆ ಧಾನ್ಯ ಅಂದ್ ಐಟ್ ಉರ್ದು ಉರ್ದು ಪಾಡುಜೇರು ಪದೆಂಗಿ ಪದೆಂಗಿ ಪಾಡುಂಡು ಕಡಲೆ ಪಾಡುಂಡು ಬೊಕ್ಕ ತಾರಾಯಿ ಗೋಂಟು ತಾರಾಯಿನ ಅವನ್ ಎಲ್ಲೆಲ್ಲೇ ಚೂರು ಮಲ್ತದು ಅವನ ಚೂರು ಕೊತ್ತದು ಐಕ್ ಮಿಕ್ಸ್ ಮಲ್ತದು ಸೇರಾದು ಆ ಒಂಜಿ ಪೂರ ನಿಜವಾದ ಒಂಜಿ ಏತ್ ಪೌಷ್ಟಿಕ ಆಹಾರ ಪಂಡ ವಿಶೇಷವಾದ ಪತ್ಪೆ ಪತ್ಪೆ ಅಂಚಿನ ಪೂರ ದಂಟು ಅವೇ ಪ್ರಕೃತಿ ಪೊತ್ಪುನ ಅಂದ್ ಐಕೊಂಚೂರು ಮಸಾಲೆ ಪಾಡುವೇರು ಆ ಕುಡುವಾರಿ ಪೂರ ಒಟ್ಟಿಗೆ ಮಲ್ತದು ಐಕೊಂಜೀತ್ ಒಂಚೂರು ಬಾಯಿಗೆ ಪುಲ್ಪಾವರೆ ಒಂಜಿ ಚೂರು ಮಸಾಲೆ ಮಲ್ತು ಪಾಡ್ದು ದಿಂಡ ಅವು ಬೊಕ್ಕ ಇರೆಗ್ ಒಂಜಿ ಡಬ್ಬಲೆಡ್ ದಿಂಜ ದಿಂಡ ಜೋಕ್ಲೆಗ್ ದುಬುದಗಾಲಡು ಅವೇ ತಿನಾರೆ ಅಂಚಿಂಚಿ ಪೋನಗ ಬನ್ನಾಗ ಬೊಕ್ಕ ರುಚಿಯೇ ತಾಪುಡು ಅವು ಇತ್ತೆ ನಮ್ಮ ಮಲ್ತು ತುಂಡಲ್ಲ ಜೀವಗುಲೆಡ್ಡೆ ಬಾಯಿಗುಲ ರುಚಿ ಬೇತದಾಲ ಪಾಡ್ನೆಕ್ ಅಂಚಿಂಚಿ ಪೋನಗ ಅವೇನೆ ತಿನ್ನೊಂದು ಉಪ್ಪು ನಂಚಿನ ಒಂಜಿ ಒಂಜಿ ತಿಂಗಳು ಮುಟ್ಟ ಬೊಕ್ಕ ಬತ್ತಿನಕಲೆ ಪೂರ ಕೊರ್ಪಿನಿ ಅವು ಬೇತೆ ದೂರದ ಇಲ್ಲಡಿತಿ ಪಣ್ಣ ಬೇತೆ ಇಲ್ಲಡಿತ್ತಿನಕಲೆಗ್ ಪುಂಜೋಕ್ಲೆಗ್ ಬರಿತಕ್ಲೆಗ್ ಪೂರ ಅವೇನು ಪಟ್ಟುನ ಒಂಜಿ ಪೌಷ್ಟಿಕ ಕುಡುವಾರಿ ತಿಂದ ಎಲುಕುಟ್ಟೆ ಪತ್ತ ಐಟ್ ಸುರುಟು ಎಡ್ಮೆನು ಪತ್ಪೊಡಿ ಎಡ್ಮೆನು ಪತ್ತುಂಡು ಬಂದಾಗ ಕಡಲೆ ದೊಟ್ಟು ಎಡ್ಮೆ ಕರಂಚಿ ಎಡ್ಮೆನು ಪತ್ತುದು ಗೆತ್ತು ಹೆಚ್ಚಿಗೆ ಪಣ್ಣ ನಿಜವಾದ ನಮ್ಮ ಮಾತೆನ್ನ ಬೇತೆ ಬೇತೆನೆ ಪತ್ಪುಂಡು ಪಂಡ ಪ್ರತಿಯೊಂಜಕ್ಲ ಐತ ಐತ ಒಂಜಿ ಉಂಟು ಅದ ಉಂಡು ಏತ್ ಪೊರ್ತುಗ ಅವು ಎಡ್ಡೆ ಕಾಯಿ ಉಂಡು ಪಣ್ಪಿನ ಲೆಕ್ಕೊಡು ಅಂಚೆ ಬೇತೆ ಬೇತೆನ ಪೊತ್ತುದು ಒಂಜಿ ಕಡೆಟ್ ಪಾಡ್ದು ಬೊಕ್ಕ ಇರು ಬನ್ನೆಲ್ಗ ತಾರಾಯಿ ಅವು ತಾರಾಯಿದ ತುಂಡುಲ ಅವು ಒಂಜಿ ಬಾಯಿಗೆ ತಿಕ್ಕದ ಗೊಡ್ಡು ತಿಕ್ಕ ಬಾಯಿ ತಿಕ್ಕನಾಗ ಬಾರಿ ಎಡ್ಡೆ ರುಚಿ ತಿಕ್ಕುಂಡು. ನಮ್ಮ ಮಿಕ್ಸ್ ಮಾಡ್ತದೆ ತುಳುತ ಆನಿದ ಪರ್ಬ ಪಂಡ ನಮ್ಮ ಕೆಡ್ಡ ಸದ ಐದು ಬೊಕ್ಕ ಬರ್ಪಿ ನಾವು ಬಿಸು ಪರ್ಬ ಯುಗಾದಿ ಶಿವರಾತ್ರಿ ಉಂಡು ಶಿವರಾತ್ರಿ ನಮ್ಮ ಒಂದೇದು ಬೊಕ್ಕ ಈ ಕಾಡಮುರ್ಗದ ಪುಂಡದನ ಬೊಂಟೆ ಪುಂಡದೇ ಬಂತು ಬೊಕ್ಕ ಮಾತಲ್ಲ ಅತೆ ಬೇತೆ ಅಂಚಂತೆ ಪುಂಡದಾಗ ಜ್ವರ ಬರ್ಪಿರಿಂಗೆ ಆ ಪೊಟ್ಟುಡು ಅವಿತ ಬೋಟೆ ಮಲ್ಪುನು ಆ ಪುಂಡದ ಪಕ್ಕಿ ಅವು ಎಲ್ಲೆಲ್ಲಿ ಅತ್ತ ಆಯ್ತ ಮಾಸ ಏತ್ ನಾಟು ಆಯ್ತೊಟ್ಟಿಗೆ ಬೇತೆ ಬೊಂಟೆ ಎಲ್ಲ ಮಲ್ತೊಂದು ಕಾಡಮುರ್ಗದ ಮಸ್ತ್ ಮಸ್ತ್ ಜಟ್ಟಪರೈಕಲ್ನ ಪುಸ್ತಕಡು ಪೂರ ಅವು ಕಮ್ಮಿ ಆದದೆ ಜವಣೇರು ಪೂರ ಸೇರ್ದು ಸೇರ್ದು ಮಾಸ ಕಮ್ಮಿ ಅಂಡ ಈಗ ಬಜಿಲ್ ಪಾಡು ಅಂದ ಬಜಿಲ್ ಪಾಡು ಬಜಿಲ್ ಪಾಡ್ದು ಕೋರಿದ ಮಾಸ ಅಂಚ ಪಾಡ್ದು ಮಲ್ಪೇರು ನಮ್ಮ ಒಂದು ಕೆಡ್ಡಸದ ಶಿವರಾತ್ರಿ ಕೆಡ್ಡಸದ ಪೊರ್ತುಗು ಈರ್ ಪಂಡರು ಪೊಣ್ ಭೂಮಿಯಪ್ಪೆ ಮದಿಮೇಲ ಆಯಲು ನಾನು ಅಲ್ಲಿಗೆ ಮದಿಮೆ ಆವಡತ್ತೆ ಶಿವರಾತ್ರಿಗೆ ಅಲ್ಲಿಗೆ ಮದಿಮೆ ವಿಶೇಷವಾದ ಶಿವರಾತ್ರಿದ ಮೂಜಿ ದಿನ ಪ್ರಕೃತಿ ಇಲ್ಲ ಪುರುಷ ಇಲ್ಲ ಪ್ರಕೃತಿ ಪುರುಷನ ಒಂಜಿ ಸಮ್ಮಿಲನ ಆ ಪೊರ್ತುಡು ಇರೆಗ ತೂಡುಂದಾಂಡ ಬರ್ಸ ಇಜ್ಜಿಂದಾಂಡಲ ಈ ವಸಂತ ಋತು ಒಂದು ಏನ್ ಪಂಪೆ ಅಪಗ ಮಾತ ದೈಬೂರು ತೆಗಿಲ್ಲ ಶುರು ಬರ್ಸ ಇಜ್ಜಿಲ್ಲ ತೆಗಿಲ್ಲ ಅವೊಂಜಿ ಪ್ರಕೃತಿದ ವಿಶೇಷ. ಇತ್ತೆ ನಮ್ಮ ಶಿವರಾತ್ರಿಗೆ ಎಂಚಿನ ಅಡ್ಡೆ ಮಲ್ಪೇರು ನಮ್ಮ ತುಳುನಾಡು ಶಿವರಾತ್ರಿಗೆ ದೋಸೆ, ಶಿವರಾತ್ರಿಗೆ ಸಾರನೆಡ್ಡೆ, ಸಾರನೆಡ್ಡೆ ಮಲ್ಪೇರು. ಸಾರನೆಡ್ಡೆ ಬಂಡ ಒಂಜಿ ಕುರುವೆ ಉಂಡು, ಒಂಜಿ ಕುರುವೆ ಆ ಕುರುವೆಡ್ ಒಟ್ಟೆಟ್ಟು ಉಂಡು. ದುಂಬುದ ಇತ್ತದ ಲೆಕ್ಕ ಕರ್ಬದ ಸಾರನೆ ಪೂರ ದುಂಬು ಇತ್ತಿಜಿ, ಬೂರುದ ಕುರುವೆ ಐಟ್ ಮಾತ ಇಡೆ ಇತ್ತಿನಂಚಿನ ಒಟ್ಟೆಟ್ಟು ಇತ್ತಿನಂಚಿನ ಒಂದೆಟ್ಟೆ ಬಂದ ಬಾಡ್ದು ಬಂದ ದಪ್ಪ ಕಡೆದು ದಪ್ಪ ಕಡೆ ಇತ್ತು ಗಟ್ಟಿದ ಬಂದಡ್ದು ಅಂತ ತೆಲುಪು ಮಾಡ್ತದೆ. ಕೈಟ್ ಈಸುವರು ಪೂಜೆ ಮನಾರ ಮನಾರ ಬಂದು ಅವು ಮೂರು ಪಂಡ ನೀರು ಕೊದ್ದಿರ ದೀವೋಡು, ನೀರು ಕೊದ್ದಿರ ದೀನಾಗ ಐತ ಮೇಲಿಗೆ ಒಂದೇನು ಪೂಜೆ ಉಂಡ ಈಸುಂಡ ಅವು ಎಲ್ಲೆಲ್ಲಿ ಐಕೊಂಜಿ ಪುದರ್ ಉಂಡು ಅವು ಇಲ್ಲ ಬಿತ್ತು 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 ಬೂರುಂಡತ್ತೆ ಅವು ಬೊಕ್ಕ ನೀರುಡು ಕೊದ್ದಿಡು ಕೊದ್ದಿದ್ದು ಬೇಯ್ಪುಡು ಬೇಯ್ತಿ ಬೊಕ್ಕ ಐಕ್ ತಾರಾಯ್ದ ಪೇರು ಅವು ಏನೇ ಕಡೆ ಬನ್ನೆಲ್ಕನೆ ಕೆಲವರವೇನು ತೀಪೇನೆ ಮಲ್ಪು ತಾರಾಯ್ದ ಪೇರು ಭಾರಿ ಇಷ್ಟ ನಿಜವಾದ ಸಾರನಡ್ಡೆ ಬಣ್ಣ ಭಾರಿ ಇಷ್ಟ ಮಲ ಮಲ್ಲ ಪಾರ್ಟಿಲಿ ಮಲ್ಪೇರು ಅವು ಸಾರನಡ್ಡೆ ಬೇತೆ ಬೇತೆ ಸಕ್ಕರೆ ಪಾಕ ಮಲ್ತದ್ದು ಮಲ್ಪುನ ಒಂದು ಬೆಲ್ಲ ಒಂಜೆ ಬೆಲ್ಲ ಇಜಿನ್ನ ಒಂಚೂರು ಮಸಾಲೆ ಬಣ್ಣ ಬಸ ಬೆಲ್ಲ ಇರೆಗ್ ಬೆಲ್ಲ ಕಡೆದೆ ಕಡೆದೆ ಭಾರಿ ರುಚಿ ಆಪುಂಡು ಅವು ಒಂಜಿ ಸುರುಟು ಮಲ್ಪುನಾಗ ಒಂತೆ ತೆಲ್ಪಿತ್ತುಂಡಲ್ಲ ಮನದಾನಿಗೆ ರಾತ್ರಿ ಮಲ್ತದ ಅವನ ಮನದಾನಿಗೆ ದೀಪಿನಿ ಮನದಾನಿ ಕಾಣೆ ಅವನು ತಿಂದ ಅವು ದಪ್ಪ ದಪ್ಪ ಅದುಪ್ಪುಂಡು ಭಾರಿ ಶೋಕು ತಿನ್ನರೆ. ಶಿವರಾತ್ರಿ ಬಹುಶಃ ನಮ್ಮ ಬಿಸು ಪರ್ವ ತುಳುವೇರ್ನ ಹೊಸ ವರ್ಷ ಯುಗಾದಿ ನಮ್ಮ ಹೊಸ ವರ್ಷಗೂ ಪಾಯಸ ಅಂತ ಅವಲ ಲತ್ತು ಬೀಜ ಲತ್ತು ಬೀಜ ಅಂದ ಅಂದ ಅವಲ ಗುಡ್ಡೆ ಪೋದು ಬೀಜ ಕೊಯ್ದು ಕಂತದ್ದು ಅವೇನು ಮೂರ್ದು ಕೈಟ್ ಮೇಟ್ ಪೂರ ಸುನೆ ಮಲ್ತೊಂದು ಅವೇನು ಬೆಚ್ಚದಿ ಪಾಡ್ದು ಪೊಕ್ಕೆ ಪೂರ ಪೂರ ಕೈತ ಚೂರಿ ಲಕ್ಕರಂಡು ಅಣ್ಣ ಅವೇನು ಅಂಚೆ ತಿಂದನೇ ಒಂಜಿ ರುಚಿ ಅವೇನು ಪಾಡ್ದು ಅವು ಒಂಜಿ ಬಾಯಿಗೆ ತಿಕ್ಕನಾಗ. ನಮ್ಮ ಈ ನುಂಗೆಲ್ ಬೀಜದ ರತ್ತು ಬೀಜದ ಪಾಯಸ ಬಾರಿ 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 ಎಡ್ಡೆ ಎಡ್ಡೆ ಬುಲೇದು ಲತ್ತು ಬೀಜ ಅವಡು ಆಯ್ತ ಮಲ್ಲ ಮಲ್ಲ ಬೊಂಡುಲೇನು ಕೆಲವೇರು ಪೂರ ಆಯ್ತು ಎಡ್ಡೆ ತೆರಿದಿನಕುಲು ಅವೇನು ಇಡೀ ಬೊಂಡೆದೆ ಪೂರ ಉಲ್ಲೇರು ಮಾರಾಟಕ್ಕೂ ಪೂರ ದೀಪೇರು ನಮ್ಗೆ ಕಾಸು ರೇಟೆಡ್ ಪೂರ ಒಂಜಿ ತೆಕ್ಕಿದಿ ರೇಟ್ ಕಟ್ಟದು ಪೂರ ಕಣಪೇರು ಅವೇನಕ್ಕೆ ಒಂಜಿ ಸುಮಾರು ರೇಟ್ ಪೂರ ಪಾಡುವೇರು ಐಕ್ ಅಣ್ಣ ನಮ್ಮ ಇಲ್ಲಡಿತ್ತುಂಡ ನಮ್ಮ ಇಲ್ಲಡಿತ್ತುಂಡ ಅವೇನು ಮಲ್ಪೊಲಿ ಒಂಜಿ ಚೂರು ಹೆಚ್ಚಾದ ಮಾತ ಇಲ್ಲಡ್ಲ ಇತ್ತು ಇತ್ತುಂಡು ಇಜ್ಜಿಡ್ಲ ಏರ್ನ ಇಲ್ಲಡ್ಲ ಪೋದು ಏರ್ನ ಪಾಡಿಗೆಲ್ಲ ಪೋದು ಯುಗಾದಿ ಬೀಜ ಕಣೊಂದಿತ್ತ ನಮ್ಮ ದಾಲ ಇಟ್ಟು ಏರ್ಲ ದಾಲ ಮಂಟಿ ಒಂದಿತ್ತು ಜೀರು ಜೋಕುಲ್ ಪೋದು ಕಂತುಂಡ ಪಕ್ಕ ಕಾಯಿ ಕಜಿಪುದ ಒಣಸ್ ಅವಲ ಈ ನಮ್ಮ ಪನ್ನೆಲ್ಕನೆ ಪ್ರಕೃತಿಡು ಅವು ತಿಕ್ಕೊಂಡು ಅವೇನು ನಮ್ಮ ಕಜಿಪ್ ಒಂಜಿ ವ್ಯತ್ಯಾಸ ಉಂಟು ಇಂಚಿ ನಮ್ಮ ಹೆಚ್ಚಾದ ತರಕಾರಿ ದೋನ ಸ್ವಲ್ಪಿನಿ ಯುಗಾದಿಗೆ ತನ್ನ ಬಿಸು ಇರ್ನ ತೆನ್ಕಾಯಿ ಬೋಂಡ ಕೋರಿ ಕೋರಿ ಮಾಸದನೇ ಅಂಚಲ್ಲ ಮಾತೆಲ್ಲ ಮಲ್ಪೇರು ಅವು ಗೊತ್ತುಜಿ ಅಂತ ಮಲ್ಪೇರು ಐಟು ಒಂಜಿ ಈ ಭಾಗ್ಯಡು ಒಂಜಿ ಕಟ್ಟು ಉಂಡು ಇಂಚಿನ ಮನ್ನಗ ಬೈಯಡು ನುಂಗೇಲ್ ಮೀನಲ್ಲ ದಿಕ್ಕೆಲ್ ಪಾಡು ಮಧ್ಯಾಹ್ನ ಒಂದು ಪಂಡ ತಿಂದದೆ ವೆಜ್ ಸಸ್ಯಾಹಾರಿ ಒಂದು ತಿಂದ ವರ್ಷದ ಸುರುತ ದಿನ ಅದೇ ನನ್ನ ಒಂಜಿ ಬೋಣಿ ಐಕ್ ಬೈಯಡು ಒಂಜಿ ನುಂಗೇಲ್ ಮೀನ ಪಂಡ ತರಕಾರಿ ಒಣಸಲ ಬೋಡು ಮೀನ ಒಣಸಲ ಬೋಡು ಪೂರಲ ಬೋಡು ಪಂಡ ಪಂಡ ಆನಿ ಸುರು ಮಲ್ತಂಡ ಪಕ್ಕ ವರ್ಷ ಇಡೀ ದುಂಬರಿ ಉಂಡು ಬಂಪಿನ ಒಂಜಿ ಲೆಪ್ಪುಂಡು ಇಣಕ್ಕ. ಹಲೋ ಹಲೋ ನಮಸ್ಕಾರ. ನಮಸ್ಕಾರ. ಬಲ್ಲೆ ನಮಸ್ಕಾರ. ಜೂಲಿಯಾನ. ಹಲೋ ಬಲ್ಲೆ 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 ತೇರಿಗೆ ಮೂಡ ತೇರಿಗೆ ಬೊಕ್ಕ ಅಷ್ಟೇನಿಗೆ ಒಂದು ದಡ್ಡೆಲ್ಲ ತೇರ್ಲ ಅಷ್ಟೇಮಿಗ್ಲ ಮೂಡೆ ಅಲ್ಪೇರ ಬೊಕ್ಕ ಮೇಯ್ದೇನಿಗೆ ಪಣ್ಣದಿರತ ಚಿಲ್ಮಿ ಅಡ್ಡೆ ಚಿಲ್ಬಿ ಚಿಲ್ಬಿ ಪೊಣ್ಣದಿರುತ್ತೆ ಮಲ್ಪುನೆ ಮತ್ತೆ ಪೆಲಕಾಯ್ದಿರುತ್ತಾನೆ ಪೆಲತೆರುತ್ತಾನೆ ಚಿಲಿಂಬಿ ಚಿಲ್ಬಿ ದಾಂಡೆ ಮಲ್ಪು ಅಂದೆ ಹಾ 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 ಅದಪ್ಪ ತುಂಬು ಮಲ್ತೊಂದಿತ್ತೆ ಇತ್ತೆ ಮಲ್ಪುಜಿರ ಇತ್ತೆ ಪೊಣ್ಣದ ಮರನೇ ಅಂದು ಸತ್ಯ ಅಲ್ಲ ಆ ಪೊಣ್ಣದ ಮರತ ಪೂ ಶೀತ ಮಾತಾಂಡ ಒಂಜೆತ್ತ ಒಯ್ತ ಪೊಂಗಾರ ಪೊಂಗಾರೆ ಸಂಪಾಯಿ ಪೊಣ್ಣದಿರ ಒಂದು ಪೊಂಗಾರ ಮರನ ತೂರ ಸಿಕ್ಕುಜಿ ಚೆಂದದ ಮನೆಗೆ ಒಬ್ಬ ಅವು ಮಂಜೊಟ್ಟಿ ಇರುವ ಪೊಂಗಾರ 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 ಮಂಜೊಟ್ಟಿದ ಬಜ್ಜಿ ಮಂಜೊಟ್ಟಿದ ಅವು ಶೀತ ಮಂಡೆಗೆಲ್ಲ ಪಾಡಿದ್ರೆ ಅಂದು ಪಾಡಾದು ಪಾಡುವ ಮುರಣಿ ಮುರಣಿ ಕರೆಂಡ ಕೋರಿ ರೊಟ್ಟಿ ಬೊಕ್ಕ ಚೆಡ್ಡಸೊಗು ಪಾಯಸ ರೊಟ್ಟಿ ರೊಟ್ಟಿ ಪಾಯಸ ರೊಟ್ಟಿ ಪಾಯಸ ಸರಿ ಸೊಲ್ಮೇಲು ತೂಕ ಎಂಚಿನ ಮಾತೊಂಡು ವಾವಾ ಪೊರ್ತುಡು ಒಂದು ಐತೆ ಡಾಕ್ಟರ್ ಐತ ಬಗ್ಗೆ ಮಾಹಿತಿ ಕೊರಲ್ಲ ನಮ್ಮ ಯುಗಾದಿ ನಮ್ಮ ಆಟಿ ಬುಡಿಯ ಆಟಿ ಯುಗಾದಿ ಹಿಡಿದು ಬೊಕ್ಕನೆ ಯುಗಾದಿ ಬೊಕ್ಕ ಆಟಿ ನಮ್ಮ ಆಟಿಡು ಬೋಟಿನ ಮಲ್ಪೇರ ಅಂದ ಅಷ್ಟಮಿದ ಪಂಡೇರ ಐಕ್ ಆರು ಇಡೀ ವರ್ಷದ ಪಂಡೇರು ಅದು ನಮ್ಮ ಅವೇ ಒಂದೆಟ್ಟು ಬರ್ತುಂಡ ನಾಗರ ಪಂಚಮಿ ಬರ್ಪುಂಡು ಆಟಿದು ಬೊಕ್ಕ ಆಟಿಡು ನಮ್ಮ ಮೆತ್ತದ ಗಂಜಿ ಮಲ್ಪುವ ಬೊಕ್ಕ ಕೆಲವು ಕಡೆ ದುಮ್ದ ಕಾಲುಡು ಬೇತೆ ಬೇತೆ ಕಂಡೆಲ್ನ ಕಂಡೆಲೇನು ಪಾಡ್ದು ಗಂಜಿ ಮಲ್ತದು ಜೋಕ್ಲೆಗ್ ಇಲ್ಲದಕ್ಲು ಇಡೀ ತಿನ್ನೊಂದಿತ್ತೇರಿಗೆ ಪಂಡ ಕಣ್ಣನೆ ಮನ್ಪೇರು ಸರಿ ಪಂತ ಕೇನದ ಪುಂಡಿ ಮಲ್ತೊಂದಿತ್ತೆ ದೇವನ್ನಗ ಕೇನೆಡ್ ಒಂಜಿ ಪುಂಡಿ ಕೇನೆ ಅಂದೇ ಬರಂದಿತ್ತು. ಆ ಪುಂಡಿ ಕೇನೆ ಇನಿಕ್ಲ ಕಾಡು ತಿಕ್ಕೊಂಡವು ಅವೇನೆ ಕಂತದು ಬೇಯ್ಪಾದ ಇತ್ತ ನೀರು ಕಲೆದು ಅವೇನು ಅರಿತೊಟ್ಟು ಕಡೆಯದು ಐಟ್ ಒಂಜಿ ಪುಂಡಿ ನಮ್ಮ ಅರಿತ ಪುಂಡಿ ತಾರೆದ ಪಾಡ್ ಪೂ ಪಾಡ್ ಮಲ್ತಿ ಲೆಕ್ಕನೆ ಪುಂಡಿ ಕೇನದ ಪುಂಡಿ ಮಲ್ತೊಂದಿತ್ತೇರು ಆಟಿದ ಪೊರ್ತು. ಬೊಕ್ಕ ಇರೆಗ್ ಬರ್ಪುಂಡು ತೇವ್ದೆರೆತ್ತ ಗಟ್ಟಿ, ತ್ವಜಂಕದ ಗಟ್ಟಿ, ತೇವ್ದೆರೆತ್ತ ಗಟ್ಟಿ ಇತ್ತ ಅವೇನು ಪತ್ರಡೆ ಇತ್ರಡೆ ಅಂದ್ ಪಣ್ಪೇರು. ಪತ್ರಡೆ ಪನ್ಪುಂಡು ಬೊಕ್ಕ ಸೇರ್ಪಡೆ ಆಯ್ನ ಅಂಚಿನ ದುಂಬು ಈ ತೇವ್ದೆರೆಕ್ ಬಂದ ಪೂಜಿದು ಅವೇನು ಮಡ್ತದು ಬೆಯ್ಯರ ದೀದು ಅವೇನು ತುಂಡು ಮಲ್ತದ ಬೇಯ್ನೆ ಹಿಡ್ದು ಬೊಕ್ಕ ಐಕ ಅರೆಪ್ಪು ಪಾಡ್ದು ಪಾಡ್ನ. ಮತ್ತು ಬೊಕ್ಕೊಂಜಿ ಕ್ರಮ ಉಂಡು ನಮ್ಮ ಬಂದ ಕಡೆದು ತೇವ್ದಿರೇನ್ಲ ತೊಜಂಕಿರ್ಲ ಸಣ್ಣ ಮೂರ್ದು ಅವಿಕ್ ಒಟ್ಟಿಗೆ ಮಲ್ತದು ಅವೇನು ತೆಕ್ಕಿದಿರೆಟ್ಟು ಬೇಯರದಿದ್ದು ಕೆಂಪು ಕೆಂಪು ಬರಿತಿನ ತೂಕ. ಕವತಾರು ಗುರುಪ್ರಸಾದ್ ಸಾಲಿ ಸ್ವಲ್ಪ ಪನ್ನೊಂದಿಲ್ಲ ಉಮೇಶ್ ರೈಕುಲು ಸಣ್ಣ ಈ ರೊಟ್ಟಿ ಪಾಯಸ ಅಂದ ಬಹುಶಃ ಗೆಡ್ಡ ಸೆಕ್ ಅಂದ ಉಮೇಶ್ ರೈಕುಲು ಬೊಕ್ಕ ಸಾರ್ನಡ್ಡೆ ಅಂದ ಬರೀತೇರು. ಬೊಕ್ಕ ಪೊಂಗರೆ ಓಡುಗಟ್ಟಿ ಆಯ್ತು ಮೆತ್ತದ ಗಂಜಿ ಡಾಕ್ಟ್ರೆ, ಮೆತ್ತದ ಗಂಜಿ ಮಲ್ಪುನತ್ತ ಉದ್ದೇಶ ಪೊಕ್ಕಡೆ ವೆಲ್ಲ ಮಲ್ದಿಜಾರೆ ಇಜಿತೆ ಈತ ಪೂರ ಆರು ಸುಮಾರು ಇರೇಕ್ಲೆ ಅಂತ ಪಂಡ ನಮ್ಮ ಮುಂಡೆದ ಒಲಿ ಹಿಡಿದು ಶುರುವಾಪ ಐದು ಬಕ್ಕ ಬರ್ಪಿನವು ಪೆಲತ್ತಾರೆ ಪೆಜತ್ತಾರೆ ಸಂಪಾಯ್ದೇರೆ ಪೊನ್ನೆದೇರೆ ಗೋಳಿದೇರೆ ಗೋಕುದೇರೆ ಅಂಚನೆ ಇತ್ತ ಬಾದಾಮ್ ದೈರೆ ನೆಟ್ ಮಾತ್ರ ಗಟ್ಟಿ ಮಲ್ಪೆ ಐಕ ಐತಾದಿತ್ತಿನ ಒಂಜಿ ವಿಶೇಷತೆ ಉಂಟು. ಆ ರೆಕಾರ್ಡ್ ಪಂಚಿನ ಅಂಚನೆ ಪೊನ್ನೆ ದೈರೆತ್ತ ಗಟ್ಟಿ ತಿಂದ ಅಂದ ಮೈ ಬೇನೆ ಕಮ್ಮಿ ಆವು ಅವಳು ಒಂಜಿ ರೀತಿ ತಾರಾಯಿ ಪಾಡ್ದು ತೆಲ್ಪು ಪತ್ತಾವಡು ಬಾರಿ ರುಚಿ ಆಪುಂಡು. ಪೊಣ್ಣೆದ ಮರ ಇಂಚಿ ಅವು ನಿಜವಾದ ಯಾನ್ ಎಲ್ಲಿಡ್ ತೂವೊಂದಿತ್ತಿನ ಒಂಜಿ ಮರ ಐಟ್ ಒಂಜಿ ಪೂವ ಒಂದಿತ್ತು ಪೊಣ್ಣೆ ಬುಲ್ದು ಬಣ್ಣ ಗೊಂಚಿಲು ಗೊಂಚಿಲು ಪೂವ ಒಂಜಿ ಪರಿಮಳ ಬೊಕ್ಕ ಐತ ಬಿತ್ತು ಬೀಜ ಆ ಬೀಜದ ಒಂಜಿ ಎಣ್ಣೆ ದೆತ್ತದು ಅವು ಒಂಜಿ ಈ ಬಾಣಂತಿನಕಲೆಗ್ ಪೂರ ಅತೆ ಪೆದ್ಮೆ ದಿನಕಲ್ನ ಪೂಜೆ ಒಂದಿತ್ತು. ಆ ಪೊನ್ನೆದ ಇರತ್ತ ಕಾಯಿನ ನುಂಗಾದು ಅವೇನು ತುಂಡು ಮಲ್ತದು ಕಡೆದು ಅವೇನು ಕುಂದಾರ ದೀಪಿನ ಕೊದಿಪಾರ ದೀಪಿನ ಕೊದಿನಾಗ ಅವು ಎಣ್ಣೆ ಮೇಲಿಗೆ ಬರ್ಪುಂಡು. ಆ ಎಣ್ಣೆನ ಗೆತ್ತದು ಇರ್ಪಣ್ ಲೆಕ್ಕ ಮೇಯ್ಕ್ ಪೂಜರೆಗ್ ಕೈಕ ಎರ್ಲೆಗ್ ವಿಶೇಷವಾದ ಇದು ಗಿಡದೆರ್ಲೆಗ್ ಮಾತ್ರ ಪೊಣ್ಣೆದೆಣ್ಣೆನೆ ಪೂಜೆ ಅಂಚಿನ ಕಾಲ ಇತ್ತು. ಐಟು ಒರಿನ ಕೊಜಂಟಿನ ಐಟು ಬತ್ತಿ ಮಲ್ಪು ಬತ್ತಿ ಮಲ್ತದು ಐಟು ದೀಪ ಬತ್ತ ಒಂದಿತ್ತೇವೆ ಇನ್ನ ಮೈ ಮಲ್ಪುನ ಅಂಚೆ ಅಂದ್ ಏನಕ್ಕೆ ಮಲ್ಪೆರೆಗೆ ಅಂದೆ ಈ ಕೊಂಕಣೇರ್ ಪಂಡ ಗೌಡ ಸಾರಸ್ವತ ಸಮಾಜಡು ಒಂಜಿ ಗೌರಿ ಪರ್ಬ ಅಂದ್ ಮಲ್ಪೇರು ಅವೆ ಎನ್ನ ಕೆಲವು ದೋಸ್ತಿನ ಅಕ್ಲು ಪನ್ಪೀರಿ ಅಕ್ಲು ಆ ಗೌರಿಗೆ ದೀವರೆ ಒಂಜಿ ಕಾಡಿಗೆ ಮಲ್ಪೇರು. ಕಾಡಿಗೆ ಬಂಡ ಈ ಪೊಣ್ಣೆದೆಣ್ಣೆದ ದೀಪ ದೀದು ಐತ ಮಿತ್ತು ಐತ ತಗಡು ದೀದು ಅಡ್ಡ ಬತ್ತುನಗೆ ಆ ಕರಿನ ಅಂದಪ್ಪ ನಮ್ಮ ನಮ್ಮ ಅನುಭವಿಸಾದಿ ನಾವು ನಮ್ಮ ಆಟಿದ ಪುರ್ತು ಹಿರಿಯಕಲೆ ಬಲಸುನ ಕ್ರಮಕುಲು ಉಂಟು ಅಗೆಲ್ ಆಟಿದ ಅಗೆಲ್ ನಮ್ಮ ಪನ್ಪ ಆ ಪುರ್ತುಡು ಕೆಲವರು ಮಲ್ಪರಂಡು ಆಟಿದ ಅಗೆಲ್ ನಮ್ಮ ಕಚಿಪ್ ಮಲ್ಪ ಬೇತೆ ಬೇತೆ ಬಗೆ ಅಡ್ಡೆ ಮಂಡ ಐತೊಟ್ಟುಗುಂದೆಲ್ಲ ಸೇರಾದ ಒಂಜಿ ಒಂದು ನಮ್ಮ ಒಂಜಿ ಒಂದುಲ ಮಲ್ಪ ಅವು ಎಂಚಿನೆ ಅರೆಪುದ ಅಡ್ಡೆ ಬನ್ಪೆರತ ಐಕ್ ತೇವುದ ಒಂದು ಪುರ ಬಂತದ್ದು ಪಾಡುವ ಬೊಕ್ಕ ಗುಜ್ಜೆ ಅದಗ ಕಾಯಿ ಕಾಯಿ ಗುಜ್ಜೆ ಗುಜ್ಜೆ ಇತ್ತು ಗುಜ್ಜೆದ ಕಚಿಪ್ಪು ಬೊಕ್ಕ ತೇವು ಒಂದು ತೇಟ್ಲ ತೇಟ್ಲ ತೇಟ್ಲದ ಒಂಜಿ ಕೊದ್ದೆಲ್ಲ ಅವಡ ಅವನ ದುಮ್ನಾನಿ ಒಂದು ಆಜಾವನು ಬೊಕ್ಕ ಒಂಜಿ ಕೊದ್ದೆಲ್ಲ ಮಲ್ಪೇರು ಕೊದ್ದೆಲ್ ಬಣ್ಣ ಅಂಬಡೆ ಪೂರ ಪಾಡ್ದು ಅಂಬಡೆ ತೌತೆ ಪೂರ ಪಾಡ್ದು ತೇಟ್ಲನ ದುಮ್ನಾನಿ ಒಂದು ತೇವುದ ಇರೆ ಕಂತದು ಅವೇನು ಬಾಡರೆ ದೀದು ಅವೇನು ತೇಟ್ಲ ಕಟ್ಟುನು ಸುರುಂಟು ಕಟ್ಟದು. ಹಲೋ ಹಲೋ ಸೊಲ್ಮೆಲು ಸೊಲ್ಮೆಲು ದಿಕ್ಕುನರ್ ಬಲ್ಲೆ ಅಡ್ಡೆಲೋತೆ ಅವೇ ನಮ್ಮ ಊರು ಡಿಂಚ ಬಂಡ ಓ ಪರ್ಬ ಪರ್ಬ ಐಕ ಐಕ ಬೇತೆ ಬೇತೆ ಅಡ್ಡ ಅಡ್ಡೆಲು ಮಲ್ತೊಂದಿತ್ತೇವೆ ಕಾಲಕ್ಕೆ ತಕ್ಕ ಅಂಚಿನ ಅಂಚಿನ ಅಡ್ಡೆಲು ಮಲ್ತೊಂದಿತ್ತೇವೆ. ಅಂಚ ಒಂಜೊಂಜಿ ಪರ್ಬ ಒಂಜೊಂಜಿ ವಿಶೇಷ ಆದ ಉಪ್ಪುಂಡತ್ತೆ. ಅಂಚ ಇಂಕುಲ ಕ್ರಿಸ್ಮಸ್ ದುಂಬುಡು ದಿಂಚಿಲ ಮಲ್ಪುನ ಇಂಕುಲು ಚಿಲ್ಮಿ ದಡ್ಡೆ, ಚಿಲ್ಮಿ ದಡ್ಡೆ ಬೊಕ್ಕ ಗೋಲ್ದೆರೆತ ಉಂದು ಗಟ್ಟಿ ಪೊನ್ನೆದ ಬಂಗಾರದ ಪೂರ ಗಟ್ಟಿಲು ಹೆಚ್ಚಾದ ಇಂಕುಲು ಮಲ್ತ ಇತ್ತ ಇಂಕುಲು ಮಲ್ಪ ಲೆಕ್ಕೋಗ್ ಮಾತ್ರ. ಚಿಲ್ಮಿ ಬಂಡ ಓ ಇರೆಟ್ಟು ಮಲ್ತೊಂದಿತ್ತಾರೆ ಪೆಲತೇರೆ ಪೆಲತೇರೆ ಅಂದ್ ಜೂಲಿದಲ್ಕ ಜೂಲಿದಲ್ಕ ಮಲ್ತದ ಇರೇನು ಐಕ ಪತ್ತಾದ ನಡುಕು ಒಂದು ಬೆಲ್ಲ ತರ ವಿಶೇಷತೆ ಚಿಲಿಂಬಿ ಅಂದ್ ಬೊಕ್ಕ ಕುಸುವಾರು ಮಲ್ಪುವರ ನಿಕುಲು ಓ ಬೊಕ್ಕ ಅಂಚೆನೆ ಅಂಕುಲೊಂಜಿ ನೆಕ್ ಹೊಸ ಮದ್ಮಯೆ ಮಾಮಿನೆಲ್ಲಡೆ ಪೋಂಡ ನೀರ್ ತೆಲ್ಲ ಉಂಡತ್ತೆ, ಐಕ್ ನೀರ್ ತೆಲ್ಲ ಮಲ್ತ ಐತ ಉಲಾಯಿ ನಮ್ಮ ಬೆಲ್ಲ ತಾರಾಯಿ ಪಾಡ್ದು ಮಜ್ಜೆ ಮಾಡ್ತಿಲೆಕ ಮಲ್ಪುನಿ. ಓ ನೀರ್ ತೆಲ್ಲ ಹೋದಲ್ಲ ಅಂದ ಅಂದ ನೀರ್ ತೆಲ್ಲ ಹೋದಲ್ಲ. ಮುನಣಿ ಅಂಬಾರಿನ ಮಗನ ಮದ್ಮೆಗ್ ನಮ್ಮ ಕುಡ್ಲದ ಒಂಜಿ ಶೆಫ್ ಪೋದಿತ್ತೇರು, ಅವಳು ಅವು ನೀರ್ ತೆಲ್ಲ ಹೋದಲೈ ಬೆಲ್ಲ ತಾರಾಯಿ ಪಾಡ್ದು ಅವು ಡಿಶ್. ಅಲ್ಲೇ ಡಿಕುನರೇ ಆಯ್ತಾ ಪುದಾರ್ ಗೊತ್ತುಂಡಾಗೆ ಆ ಅಡ್ಡದ ಆಯ್ತು ಎಂಕುಲು ಪೊರ್ತ ಬಳೆ ಬಂದ್ಪಿನಿ ಕೊಂಕಣಿಡ್ ಮಡಿಕೆ ತೆಲ್ಲ ಮಡಿಕೆ ತೆಲ್ಲ ಮಡಿಕೆ ತೆಲ್ಲ ಮಡಿಕೆ ತೆಲ್ಲವೆ. ಇತ್ತೆ ಒಬ್ಬರ ಕಡಿಮೆ ಆದ್ರೆ ಇತ್ತೆ ತೆಲ್ಲ ದೋಸೆ ಬಕ್ಕ ಬತ್ತೀನಿ ಕನ್ನಡ ಬತ್ತಿ ಬಕ್ಕ ದೋಸೆ ದುಮ್ಮು ತೆಲ್ಲ ಉದ್ದ ತೆಲ್ಲ ದೋಸೆ ನೀರ್ ತೆಲ್ಲ ಉಡಾರ್ಗೆ ಬಣ್ಣದಿತ್ತಿನತ್ತೆ ಇಡ್ಲಿ ಬಕ್ಕ ಬತ್ತಿನತ್ತೆ ದುಂಬಂಜಿ ಉಡಾರ್ಗೆ ಬಣ್ಣ ನಮ್ಮ ಪೊಂಗ್ಯಾರ್ದ ಇರೆ 9 ಕುಲೈ ಪಾಡ್ ಅಂದ್ ಅವು ಬುಟ್ಟಿದಲ್ಕ ಬರದಿತ್ತು ನತೆ ಪಾಡ್ದು. ಇಡ್ಲಿ ಇಡ್ಲಿಗೆ ತುಳು ಟೆಂಚ ಪನ್ಪಿನಿ ಆರ್ ಪನ್ಪಿನ ಉಡಾರಿಗೆ ಇಡ್ಲಿಗೆ ಉಡಾರಿಗೆ ಬೇತೆ ಉಡಾರಿಗೆ ಬೇತ ಅವು ಐತು ಬೇಪವನ ಇಡ್ಲಿಗೆ ಅಂದ್ ಸಿಕೆ ತಡ್ಡೆದ ವೈಟ್ ಮಲ್ಪುನ ವೈಟ್ ಮಲ್ಪುನ ಬೋಗುಡಿ ಅವು ಬೋರುಡು ಬೇಯ್ಪವನ ವೈಟ್ ಅಂದ್ ಇಡ್ಲಿ ತೊಂದರದಡ್ಡೆ. ಹಾ ತೊಂದರೆ ಅಡ್ಡೆ ಇಡ್ಲಿ ಬೊಕ್ಕ ಪುದಾರ್ ದೀನ ಹೊಸ ಪುದಾರ್ ಕೆಲ ಟಿಪ್ಪಿಲ ದೀದ್ಲ ಮಲ್ತೊಂದಿತ್ತೆ ಅವಲ ಒಂಜಿ ಅಂದ್ ಆಯ್ತಾ ಫ್ಲೇವರ್ ಇತ್ತೆಲ್ಲ ಮಲ್ತೇವೆ ತಿಪ್ಪಿದ ಇಡ್ಲಿ ಮಲ್ತೊಂದಿತ್ತೇವೆ ಅಂದ ಅಂದ್. ಸರಿ ಡಿಕುನರೆ ಸೊಲ್ಮೆಲು ಸೊಲ್ಮೆಲು ತೂಕ ನನ್ನಲ ಕೆಲವು ತಿಂಗಳ್ದ ಬಾಕಿ ಉಂಟು ಅಡ್ಡಿ ನಮ್ಮತ್ತೆ ಆಟಿಡೆ ಉಲ್ಲ ಆಟಿಡುಲ್ಲ ಆಟಿಡುಲ್ಲ ಇತ್ತಾರು ಉಡಾರ್ಗೆ ಪಂಡೇರು ಉಡಾರ್ಗೆದ ಕುರುವೆ ದುಂಬು ಮಲ್ತದ್ದು ಕೊರೊಂದಿತ್ತಾರೆ ಅಕುಲು ಅವೇನು ನಮ್ಮ ಉಲಾಯ್ದು ಪೊಂಗಾರ್ದ ಇರೇನು ಪಾಡ್ದು ಐಕ್ ಬಂದ ಅವೇನು ತೊಂದೂರದ ಕರಟು ದೀಪಿನಿ ಇರೆಗಿತ್ತ ಕಂಚಿದ ಪಿತ್ತಾಳೆದ ಸ್ಟೀಲ್ದ ಮಾತ ತೊಂದರು ಬತ್ತಂಡಿತ್ತೆ. ಅಪ್ಪಣ ಅನಾದಿ ಕಾಲಡು ವಾರೀತಿಡ ಇಜ್ಜಾಂದಿನ ನಮ್ಮಡು ಆ ಒಂದೇನು ಉಡಾರ್ಗೇನು ಬೇಯ್ಪ ಒಂದಿತ್ತೆ ಒಂಜಿ ಮಲ್ಲ ಕರ ಐತ ಉತ್ಲಾಯಿ ಇರ್ನ ಪಜ್ಜಿ ಕೊರಂದು ಕೊತ್ತಲ್ಗೆ ಮಾತ ದೀದು ಅಟ್ಟಿ ಮಲ್ಪು ಅಟ್ಟಿ ಮಲ್ತದ ಅಡಿಗೆ ನೀರ್ ಮೈಕು ನೀರ್ ಮೈತದ ಅಟ್ಟಿ ಇತ್ತದ ಅಂಚಿನ ಅಟ್ಟಿ ಇಜ್ಜೈ ಐತ ಮೇಲುಗೆ ನಮ್ಮ ಒಂದೇನು ಬಂದ ಪಾಡ್ದಿನ ಉಡಾರ್ಗೆನ ಅಥವಾ ನಮ್ಮ ಮೂಡೆನ ಅಥವಾ ಗುಂಡನ ಅವನು ಕೊಟ್ಟಿಗೆ ಅಂತ ಮಾಡ್ತಾರೆ ಕೆಲವು ಕಡೆ ಅವೇನು ಮಾತ ದೀದು ಅಥವಾ ಚಿಲ್ಮಿ ಅದೀದು ಐತ ಮೇಲೊಂಜಿ ಕೋರಾಯಿ ಕಬ್ಬ ಉಂಟು ಕೋರಾಯಿ ಕಬ್ಬ ಅಂದ್ ಅವೇ ಅವೇನು ಬೈತನ್ನ ಮೂಲು ಅಡಿಟ್ಟು ಸಿಕ್ಕೆ ಬರ್ಪುಂಡು ನೀರು ಬೆಚ್ಚಾಪುಂಡು ಸುಕ್ಕೆ ಬರ್ತದೆ ಉಂದೆಕ್ ತೊಂದೂರು ಅಂತ ಅನ್ಪಿನಿ. ಅತ್ತೆ ನಾವು ಎಂಕುಲು ಇತ್ತೆಲ್ಲ ಮಲ್ಪುವ ಪಂಡ ಮಲ್ಲ ಉದ್ದದ ಮೂಡೆ ಅಂದಾಂಡ ಅಟ್ಟಿದ ಮಿತ್ತ ದಿಂಡ ಐಕ್ ಬಾಯಿ ದೀವರ ಆಪುಜಿಂದು ಅಟ್ಟಿ ದೀಪಿನ ಹೆಜ್ಜೆ ಐಕ್ ಬೈ ಪಾಡು ಬೈ ಈಜಿಂದ ತೆಪ್ಪು ತೆಪ್ಪುದ ಕೂರು ಕಲೆ ತೆಪ್ಪು ಉಂಡತ್ತ ಎಡ್ಡೆ ತೆಪ್ಪು ಕೂರುನು ಪಾಡ್ದು ನೀರು ಮೈಪುನು ಬೊಕ್ಕ ಮೂಡೆಲೇನು ಒತ್ತೊತ್ತು ಒತ್ತು ಅದು ದೀಪಿನಿ ಬೊಕ್ಕ ಈಗ ಬಂದ ಮೈಪು ಅಂಚ ಐಕೆ ತೊಂದರೆಡ್ಡೆ ಅಂತ ಪುದರ್ ಬತ್ತೆ ನಾವು ತೊಂದೂರು ಈ ತೊಂದೂರದ ಈ ಟೆಕ್ನಿಕ್ ಏರ ತೂಯೇರು ತೂದು ಮಾತ ತೂದು ಒಂಜಿ ಐಕೊಂಜಿ ತೊಂದರೆ ಕರನೆ ತಯಾರು ಮಾಡ್ತಾರೆ. ನಮ್ಮ ಮೂಲ ಫಂಡ ಸುರು ತಗೊಂಡತೆ ಐಡಿಯಾ ನಮ್ಮ ತುಳುವ ವಿಜ್ಞಾನಿಲೆ ಕೊಡ್ತಾನಂತೆ. ಖಂಡಿತ ಖಂಡಿತ ಅಂಚಿನ ಏತೋ ಐಡಿಯಾ ಪ್ರತಿಯೊಂಜಿಲ ಆತೆ ಬೊಕ್ಕ ಅವೇನೊಂಚೂರು ಬದಲಾವಣೆ ಮಲ್ತಂದು ಮಲ್ತಂದು ಹೊಸತ್ ನಮ್ಮ ನೆಡು ಕನ್ಪೇರು ಇತ್ತ ನಮ್ಮ ನಾಗರ ಪಂಚಮಿ ಹಿಡ್ದೊಕ್ಕ ಮಂಜಲ್ ದಿರತ್ತ ಗಟ್ಟಿ ಮಲ್ಪುವ. ಬೊಕ್ಕದಾನ ವಿಶೇಷ ವಿಶೇಷ ಅಂಚದಲ್ಲ ಉಂಟು ಡಾಕ್ಟ್ರೆ ನಾಗರ ಪಂಚಮಿ ನಾಗರ ಪಂಚಮಿ ಈ ಭಾಗಡು ನಮ್ಮಂಚಿನ ಬಡಕಾಯದ ಮರ್ಗಿಲ್ಲ ಅಂಚಿನ ಮಲ್ಪುಜರು ತೆನಕಾಯಿ ಮಾತ್ರ ಮಂಜುಲ್ದಿರತ್ತ ಗಟ್ಟಿ ನಮ್ಮವರು ವಿಶೇಷವಾದ ಪರ್ಬಗೆ ಮಂಜುಲ್ದಿರತ್ತ ಗಟ್ಟಿ ಐದು ಒಕ್ಕ ಬರ್ಪಿನವು ನಮ್ಮ ಅಟ್ಟೆಮಿ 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 ಬಂಡ ಅಡ್ಡೆದ ವಿಷಯಡು ಜಾಸ್ತಿ ಜಾಸ್ತಿ ಮಾತೆರೇಡ್ದು ಹೆಚ್ಚು ಅಡ್ಡೆ ಮೂಡೆ ಪೊರೆವು ಸೇಮದಡ್ಡೆ ಪೊರೆವು ನೀರ್ತಲ ಪೊರೆವು ಪೂರ ಬೊಳಂತದ್ದು ಶುರು ಆಪುಂಡು ರೈಟ್ ಶುರು ಅಲ್ಲ ಬೊಳಂತದಾನಿ ನಮ್ಮ ಒಂದು ಅವೇ ಒಂದೇ ಮಲ್ಪುನು ಎಂಚಿನ ಅರೆಪಡ್ಡೆ ಅರೆಪಡ್ಡೆ ಮಲ್ಪ ಕೆಸಾರ್ದಂಡೆ ಮಲ್ಪ ಓ ಅಂಡಲ ಒಂಜಿ ಅರೆಪು ಪಾಡ್ದು ಮಲ್ಪುನ ಅಂಚಿನ ಅಡ್ಡೆ ಮಲ್ಪ ಅತ್ತ ಅವಮಾನದಾನಿ ಅಷ್ಟಮಿ ದಾನಿ ದೇವೇರು ಪುಟಿನ ಅಂತ ಲೆಕ್ಕೋಡು ಆಯ್ತು ದುಮ್ನಾನಿ ಮಲ್ಪುನು ಪಂಡ ಇಂಚಿನ ಅರೆಪಡ್ಡೆ ಕೆಲವರ ಪತ್ರಡ್ಡದಂಚ ಅವು ಎಂಚಿನ ಕೆಲವು ಕಡೆ ಆನಿ ಒಂದು ಒಂದು ಪೂಜೆ ಅವು ಕೆಲವರು ಒಂದು ಪತ್ತು ಪಾಸಪತಿನಂಕುಲು ರಾತ್ರಿ ಕೃಷ್ಣಗ್ ಅರ್ಘ್ಯ ಕೊರ್ದು ಬೊಕ್ಕ ಒಂದು ಮಲ್ಪುನು ಮನದಾನಿ ಅಕ್ಲೆಗೆ ದ್ವಾದಶಿ ಅಕ್ಲೆ ನಿಜವಾದ ಒಣಸ್ ಮಲ್ಪುನು ಮನದಾನಿ ಮಧ್ಯಾಹ್ನಗ್ ಅಷ್ಟಮಿದ ಮನದಾನಿ ಮಧ್ಯಾಹ್ನಡ್ ಒಣಸು ಪಂಡ ಎಡ್ಡೆ ಪುರ ಒಂಜಿ ವಾಯಿನಾಜಿ ಬಗ್ಗೆ ಕಜಿಪ್ ಮಲ್ತದ ಇರೆಟ್ಟು ಬಲಸು ಕುಡಿಜಿರ್ತದೆ ಡಾಕ್ಟ್ರೆ ಯಾನ್ ಯಾಕಂದ್ರೆ ಶುರು ಅನ್ನೋದು ಮಲ್ಪನಲ್ಲ ಪಂಡೆ ಅಷ್ಟಮಿಗೆ ದಾಗ ಮೂಡಿದ ಒಂದು ಕಾರಣ ಉಪ್ಪ ಕಾರಣ ಪರಿಮಳ ಹೆಚ್ಚೆ ಬರ್ಪುಂಡು ಅಂಚದಾಲ ಉಪ್ಪ ಅತ್ತ ಪ್ರತಿಯೊಂಜಿ ಇರೇಟ್ಲ ಇಂಕ್ಲೊಂಜಿ ವಿಶ್ವ ತುಳು ಸಮ್ಮೇಳನದ ಉಡುಪಿದ ಒಂಜಿ ರೀಜನಲ್ ಪ್ರಾಂತೀಯ ಸಮ್ಮೇಳನ ಒಂದು 26 ದಿನ ಮುಂದೆ ಇರೇತ ಗಟ್ಟಿ ಮಾಡ್ತದೆ ಅಡ್ಡಿಯಲ್ಲೇನು ದುಮ್ಮುದಕ್ಕಲು ಇಂಚಿನ ಮಾತ ಗಲಸೊಂದಿತ್ತೇರು ಪನ್ಪುಂಡು ಅವು ಇನ್ನಿತ ಕುಕ್ಕ ಆಪುಂಡು ಕುಕ್ಕ ಅರೆಗೊಲೆಗೆ ಆಪುಂಡು ಅಂಕಿ ಏಪದ ಜೀವಗೂ ಅಂಚಿನ ಪೌಷ್ಟಿಕಾಂಶ ಬಡು ಪ್ರಕೃತಿ ಅವೇನು ಕೊರೊಂದಿತ್ತು ಇತ್ತೆ ನಮ್ಮ ಬಚ್ಚಂಗಾಯಿ ಎಂದು ಪನ್ಪ ಬಚ್ಚಂಗಾಯಿ ಸಿಕ್ಕೆತ್ತ ಟೈಮ್ ಆಪುಂಡು ಇನಿ ಕೂಡ ದಾನೆ ಅದನ್ನ ಬಂದಾಗ ಈ ಹೈಬ್ರಿಡ್ ವರ್ಷ ಇಡೀಲ ಬರ್ಸ ಬೂರಿನ ಬೊಕ್ಕ ಪೆಲಕಾಯಿ ತಿಂದ್ರೆ ಬಲ್ಲಿ ಬಲ್ಲಿ ಬನ್ಪೇರು ಪೆಲಕಾಯಿ ತಿಂದ ದೊಡ್ಡ ಬೇನೆ ಸೀಕ್ ಸಂಕಟ ಬರ್ಪುಣ ಅಂತ ನಂಬಿಕೆಲ್ಲ ಇತ್ತು ನಂಬಿಕೆ ಇತ್ತು ಬರೋದಿತ್ತು. ಹಲೋ ಸೊಲ್ಮೆಲು ಸೊಲ್ಮೆಲು ಬೊಕ್ಕ ಪಲ್ಲೆ ಅದೇ ಈಗ ಪರ್ಬದಿಗೆ ಪೂರ ಬಂದಾಗ ಖುಷಿ ಆಗುಂಟು. ಇದು ನಮ್ಮ ಬಂದಿನಿ ಯುಗಾದಿಗೆ ನಮ್ಮ ಪೂರ ಹೊಸ ಹೊಸ ಹೊಸದ ಕಚ್ಪು ಪೂರ ಮಂತದ್ದು ಮಲ್ಪ ಕಾಯಿ ಕಜಿಪ್ಪೆ ಮಲ್ಪುನು ಆತ್ರದೊಕ್ಕ ಆಟಿದ ಅಮಾಸೆ ಬರ್ಕೊಂಡು ಆನಿ ಬೆತ್ತದ ಗಂಜಿ ಮಲ್ಪ ಬಕ್ಕ ನಮ್ಮ ಸುರುತ ನಾಗರ ಪಂಚಮಿಗೆ ನಮ್ಮ ಮಂಜಲ್ದ ಗಟ್ಟಿ ಮಲ್ಪ ಸೀಬೆ ಗಟ್ಟಿ ಮಲ್ಪ ಅಷ್ಟಮಿಗೆ ಮೂಡೆ ಮಲ್ಪ ಸೇಮದಡ್ಡೆ ಮಲ್ಪ ಪರ್ಬಗು ಪೆದ್ದೆತ್ತ ಗಟ್ಟಿ ಮಲ್ಪ ನೆಕ್ಲಿದೆ ಪೆದ್ದೆತ್ತ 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 ಇರತ್ತ ಪೊಟ್ಟುಗಟ್ಟು ಸೀಬೆ ಗಟ್ಟಿ ಮಾಡುದು ಮಲ್ಪ ಚೌತಿಗೆ ಗುಂಡೆ ಮಲ್ಪುನು ಒಂದು ಪೆಲತ ಇರತ್ತ ಗಟ್ಟಿ ಮಲ್ಪುನು ಗುಂಡ ಅದೇ ಗುಂಡ ಬಟ್ ನಮ್ಮ ಒಂಜೊಂಜಿ ಪರ್ಬಗು ಒಂಜೊಂಜಿ ಇರತ್ತ ವಿಶೇಷತೆ ಉಪ್ಪುಂಡು ಗುಂಡ ಎಟ್ಟು ಎಟ್ಟು ನೀರೇನೆ ಯಾರು ಕಮ್ಮಿ ಎನ್ನ ಕಣ್ಣನಿ ಮಾತ್ರ ಬಾರಿ ಚೊಕ್ಕೆಟ್ಟು ಎನ್ನ ಅಮ್ಮ ಎನ್ನ ಕಣ್ಣನಿ ಎಂಕ ನಿಜವಾದ ಗೊತ್ತಿಜ್ಜು ಅಕ್ಕ ಮಸ್ತ್ ಚೊಕ್ಕೆಟ್ಟು ತುಲೆ ಕಾರ್ ಸಂಜಿಗ್ ತಡ್ಪೇಡೆ ಬಾರು ಜರೆ ಪಾಡ್ದು ಮಣ್ಣಿ ಮಲ್ತು ಪಾಡುವ ಕೆಲವರು ಪಜೆಟ್ಲ ಬೈಪುವರಿಗೆ ಪಂಡ ಮಸ್ತ್ ಜನ ಇತ್ತಿನಕುಲು ಒಕ್ಕೇಲು ಸಕ್ಕೇಲು ಇಲ್ಲ ಬೇಲೆ ಬರ್ಪಿನಕುಲು ಪೂರ ಇತ್ತುಂಡ ಪೊಸತ್ತು ಒಲಿತ ಪಜೆ ಉಂಡತೆ ಒಲಿತ ಪಜೆ ನಮ್ಮ ಜೊತೆ ನಿತ್ತತೆ ಮುಂಡೆ ಮುಂಡೆ ಪಂಡ ಈ ಮೂಡೆ ಮಲ್ಪುನ ಅಂಚಿನೇ ಒಂದು ಪಜೆ ಅವು ಒಂದು ಒಲಿ ಐತ ಹೊಸ ಬಜೆಟ್ ಮಣ್ಣಿ ಮೈತೋದಿತ್ತಿನ ಕುಲುಲ್ಲೇರಿಗೆ ಮಲ್ಲ ಮಲ್ಲ ಇಲ್ಲ ರಡ್ರೆಡ್ ತಟ್ಪಿಡ್ ಮಾತ್ರ ಮೈತೋದಿತ್ತ ಪೂರ ನಮ್ಮ ಒಂಜಿ ಅವು ಏತ್ ಆರೋಗ್ಯ ಗೆಡ್ಡೆ ಅಡ್ಡಿ ಮಂಡ ಆ ಒಂಜಿ ಇರತ್ತ ವಿಶೇಷತನೆ ಬಂದೋಡು ನಮ್ಮ ಖಂಡಿತ ಖಂಡಿತ ಅತಿದ ಮಣ್ಣಿ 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 ಮೈಪರೆ ಓ ಇರೆ ಪಾಡಂತೀರಿ ಎಂಕುಲಪ್ಪ ಬಾರದಿರ ಪಾಡೋದಿತ್ತೀರಿ ಐಕ್ ಮರ್ಸಣದ ಇರೆ ಉಂಡತೆ ಅವು ಪಾಡ್ದು ತಡ್ಪೆಗೆ ಐಟ್ ಮೈತೊಂದಿತ್ತು ನಮ್ಮ ಇಂಕೆ ಗೊತ್ತಿತ್ತು ಮಟ್ಟಕ್ಕೆ ಬಾರದೇರನೆ ಪಾಡೋದಿತ್ತೀರಿ ನಮ್ಮಲ್ಪ ಹೆಚ್ಚದು ಬಾರದೇರನೆ ಅಂದೆ ಹೆಚ್ಚದು ಮತ್ತೊಂದಿತ್ತೀರಿ ತುಲೆ ಅವು ಕೈಕಂಜೆ ಪರ್ಬದ ಪಕ್ಕ ಕೈಕಂಜಿನಕ್ಕೆಲ್ಲ ಪೊಟ್ಟು ಗಟ್ಟಿ ಗೊತ್ತುನು ಒಂದು ಮಲ್ಲ ಮಲ್ಲತೆ ಉದೈರೆ ಮರ್ಸಣ್ ಬಂದಾಗ ಆಟಿಡು ತೇವದರತ ಗಟ್ಟಿ ಮತ್ತು ಅವೊಂದು ಆರೋಗ್ಯಕ್ಕೆ ಇಡ್ಡೆ ಪೂಜಿದ ಮಲ್ಪುವ ಮೂರುದ ಮಲ್ಪುವ ತೇಟ್ಲ ಮಲ್ಪುವ ಸಾನ್ ಮಲ್ಪುವ ಅವೊಂಜಿ ಏತೊಂದು ವಿಶೇಷತೆ ಪಡೆಂಡ ತುಡರ ಪರ್ಪು ಮಂತದ ನಮ್ಮ ಕೈಕಂಜಿ ನಮ್ಮನೆ ಮಾತ್ರ ಪರ್ಪ ಮಂತದತ್ತ ನಮ್ಮ ಕೈಕಂಜಿಲ ನಮ್ಮ ಜೀವನ ಅನ್ಪು ವೇದಕ ಯಾನ್ ಕೇಂದ್ರ ಬೈಗು ನೀನ ಬಂಡೆ ನಮ್ಮ ಪೊಕ್ಕಡೆ ಮಲ್ತು ಪರೇಜ್ ನಮ್ಮ ಏರಿಯಾಕುಲು ಐತ ಪಿರೋಡೊಂಜಿ ಸತ್ಯ ಉಂಡು ಸತ್ವಲ ಉಂಡು ಅವು ಡಾಕ್ಟರ್ ಅವೇನ್ ಅವೇನ್ ಪಂಡೇರಿಂದಂಡ ಇತ್ತದ ಜೋಕುಲೇ ಗೊತ್ತಾಡು ದಯಾಗ ಅವೇನ್ ಪೂರ ತಿನ್ನೋಡು ಈ ಇನ್ನಿತ ಜೋಕುಲು ಪಿಜ್ಜಾ ಬಿರ್ಗರ್ ಬರ್ಗರ್ ದಂಚಿ ಮಲ್ಪನ ಪುರ್ತುಡು ದಯಾಗ ನಮ್ಮ ಸಂಪ್ರದಾಯದ ತೆನಸುಲು ಬೋಡು ಒಂದೇನು ತೆರಿಪೋನ ಕೆಲಸ ಎಲ್ಲ ಆವಡು ಅಂದ್ ಯಾನ್ ಪನ್ ಪಿಜ್ಜಾ ಬರ್ಗರ್ ತಿನ್ಪುಜೆರ್ ಮನ್ ಪನ್ಪುಜೆ ಎನ್ನ ಜೋಕುಲ ತಿಂತೇರು ಆಂಡ ಮುಂಜೆಲ್ಲ ತಿಂತೇರು ಖಂಡಿತ ನಮ್ಮ ಪುಂಡಿ ಅರೆಪೊಡು ಪಾಡ್ನು ಅಂದಪ್ಪ ಆ ಗಟ್ಟಿನ ಅರೆಪೊಡು ಪಾಡ್ನು ಈತ ಕೆಟ್ಟ ಸಬತ್ತಿನ ಪಕ್ಕ ಕಪ್ಪ ರೊಟ್ಟಿನ ಅರೆಪೊಡು ಪಾಡ್ನು ಬೊಕ್ಕ ಕುಡು ಅರಿ ಪೊತ್ಪುನು ಅಪಗ ಡಬ್ಬಿ ಡಬ್ಬಿ ಪೊತ್ತುದುಂಡತೆ ಎಂಗುಲು ಮಿಕ್ಸ್ ಅಟ್ಟೊಡು ದಿವೊಂದಿತ್ತ ಬೊಕ್ಕೊಂಜಿದಲ್ಲ ಇನ್ನ ಪಾತೆರ ದೊಡ್ಡ ನಮ್ಮ ಪಾಲೆದ ಕೆತ್ತದ ಕಸಾಯ ಪರ್ಪ ಅವು ಆಟಿದ ಅಮಾಸೆದಲ್ಲಿ ಮಾತ್ರ ಬರ್ಪಿನ ಬೆದ್ದ ದಿನ ಪರ್ಪುಜ ಐಕ್ಲ ಕಾರಣ ಅಂತಾರೆ ಡಾಕ್ಟರ್ ದುಂಬ್ಲ ಆಡ ಒಂಜೇನಿ ಹೋದ್ರೆ ನಮ್ಮ ಜೋಕುಲ್ಲ ಐಕ್ಲ ಒತ್ತೊಂದಿ ನಮ್ಮ ಇದ್ದೇವೆ ನಮ್ಮ ಪಂಡ ಏನ ನಮ್ಮ ಇಲ್ಲಡ ದಾದ ಪಂಡ ನಮ್ಮ ಪರೋಡು ಸುರು ನಮ್ಮ ಪಂಡ ನಮ್ಮ ಜೋಕುಲ ಪರೋಡು ದಯ ಪರೋಡು ಒಂದು ಪನೋಡು ಕೂಡ ಪನೋಡು ಸರಿ ಸೊಲ್ಮೆಲ್ ಪನೋಡು ಪನ್ನಿಟ್ಟು ಮಾತ್ರ ಜೋಕುಲು ಬರ್ತು ಸೊಲ್ಮೆಲ್ ಸೊಲ್ಮೆಲ್ ಗುರುವಾರಿನ ಮುಡಿ ಕಟ್ಟದು ನೀತು ದಿವನಿತ್ತೆರತೆ ಕರಟ್ಲ ಪಾಡ್ದು ದಿವಂತೇರು ಮುಡಿ ಕಟ್ಟೊಂದಿತ್ತೇರು ಪುಲ್ಕಟ್ಟೆ ಎಲ್ಲ ದಿವನಿತ್ತೇರು ಅಂಚೆನೆ ಪೊತ್ತುದು ಪುಲ್ಕಟ್ಟೆ ಎಲ್ಲ ಮುಡಿ ಕಟ್ಟದು ಮುಡಿ ಕಟ್ಟದು ದಿವ ಕಿರಂಗದ ಪೂಲು ಕಿರಂಗದ ಪೂಲು ಕಿರಂಗದ ಪೂಲು ಮಾತ ಕಿರಂಗದ ಪೂಲುನು ಅವೇನು ಒಂದು ನನೆ ನನೆತ್ತದು ಬೊಕ್ಕ ಅವೇನು ಅರೆಪುಡು ಬಾಳೋದಿತ್ತೇರು ಅಡ್ಡಿದಲ್ಕನೆ ಅವನಿತ್ತು ತೇವು ತೊಜಂಕ್ ಇತ್ತ ಕೇಂದ್ರ ಆ ಹಿರೇ ತೇವು ತೊಜಂಕ್ ನಮ್ಮ ಅರಗುಲೋಡ್ ತಿನ್ನಿಯಾರ ಬಲ್ಲಿ ಮಸ್ತ್ ಉಷ್ಣ ಉಷ್ಣ ವರ್ಷದ ಕಾಲ ಇತ ವೈಜ್ಞಾನಿಕವಾದ ಬಣ್ಣ ಈ ತೇವು ತ್ವಜಂಕ್ ಒಂಜಿ ರೀತಿದ ನಮ್ಮ ವಿಷಹಾರ ಮನುಷ್ಯಗೆ ಬರ್ಪಣಂಚಿನ ಏನ ಎಲರ್ಜಿ ಇಂದ ಪಣ್ಪೇರು ಅಂತ ಅಂಚಿನ ಎಲರ್ಜಿನ ಕಮ್ಮಿ ಮಲ್ಪಣಂಚಿನ ಗುಣ ಆ ತ್ವಜಂಕ್ ಗುಂಡು ಐಕ್ ಒಂದೆಟ್ ಕ್ಯಾಸಿಯಾ ಟೋರಾ ಅಂದ್ ಇಂಗ್ಲಿಷ್ ತಪ್ಪುದಾರು ಐಕ್ ಚಕ್ರಮರ್ದ ಅಂದ್ ಸಂಸ್ಕೃತ ಬರ್ಪುಂಡು ಚಕ್ರಮರ್ದದ ಸ್ವರಸ ಆವಡ್ ಅಥವಾ ಐತ ಕಜಿಪ್ ಮಲ್ತಿಲ್ಲ ನಂಗೆ ಬಂಜಿಡಿತ್ತಿನಂಚಿನ ಮಾತ ಕ್ರಿಮಿಕುಲು ಸೈಪುಣು ಐತ ಎಣ್ಣೆಲ ಮಲ್ಪೇರು ಚಕ್ರಮರ್ದದ ಕೋಡು ಬರ್ಪುಣ ಬೀಜ ಗಾಯೋಲೆಗೆ ಪೂರ ಪಾಂಡ ಬೇಗ ಗುಣ ಆಪಿನಂಚಿನ ಒಂಜಿ ಮರ್ದುಲ ನಮ್ಮ ತುಳುವೇರ್ನ ಮಾತ ತೆನಸುಲ ಖಾಲಿ ಬಂಜಿ ತಿಂಜವರ ಮಾತ್ರ ಅವು ಮರ್ದೆ ಖಂಡಿತ ಅಂದೇ ಪನ್ನಗ ಈರ್ನ ಕಜಿಪ್ ಮಲ್ಪಾರಿ ಕಜಿಪ್ ಮಲ್ಪನಾಗ ಐಕ್ ಏತ್ ನಮ್ಮಿಂದ ವಸ್ತುಲೇನು ಪಾಡುವಾರಿತ್ತೆ ಅವು ಸಾಸಿವೆ ಜೀರಿಗೆ ಬೆಳ್ಳುಳ್ಳಿ ಉಂದಿನ ಪೂರ ಪಾಡ್ನಿರ್ದವರ ಅಂಚಿನ ಒಂಜಿ ರೆಸಿಪಿ ಇಂದ್ ಪನ್ಪೇರು ಪ್ರಪಂಚಡು ಓಲಜ್ಜಿ ಆತ ಮಾತ ಪಾಡ್ದು ವಿಶೇಷವಾದ ಈ ತುಳುನಾಡದ ಈ ಭಾಗಡು ಈ ಮಾತ ಮಸಾಲೆ ಸಂಬಾರು ಜೀವನಸಲೇನು ಮಾತ ಪಾಡ್ದೆ ಮಲ್ಪುನ ತುಳುವೇರ್ನ ತೆನಸೇ ಒಂಜಿ ಮರದು ಒಂದೇನು ಸುಮಾರು ಸರಿ ಪಂತ ಆಂಡ ಇನಿ ಪ್ರಾಯಶಃ ಜೋಕುಲವೇನು ಉಪಯೋಗ ಮಲ್ತೇನೆ ಆ ಕಾಲಗು ಬೋಡುತ್ತಿನಂಚಿನ ವಸ್ತುಲೇನು ಇತ್ತ ಮರಣಿ ಕೋಡೆ ಒಂಜಿ ವಿಚಾರ ಬರ್ತದೆ ಇಂಚಿನ ಬಂದಾಗ ಕೇರಳದ್ದು ನಮ್ಮ ಕೊಡಗು ಮಸ್ತ್ ನಮ್ಮಿಂದ ತೆನಸು ಇನ್ನ ಪರೋಟ ಗಿರೋಟ ಮಾತ ಬರ್ಪುಂಡಿಗೆ ಐಕ್ ವೈಕಲ ಅವು ಓಲು ತಯಾರಾಪುಂಡು ಒರಿ ಮಲ್ಲ ಪತ್ರಕರ್ತೆ ಅವೇನ ಪತಿಯರು ಪತದು ಪೂರ ವಿಶ್ಲೇಷಣೆ ಮಲ್ಪುನಾಗ ಐಕೊಂಜಿ ಎಕ್ಸ್ಪೈರಿ ಇಂದುಪ್ಪುಂಡು ಆ ಎಕ್ಸ್ಪೈರಿ ಆಯ್ನ ಬೊಕ್ಕನ ಅಕುಲು ಅವು ದಾದಾನ್ ಬಂದಾಗ 24 ತಾರೀಕಿಗೆ 25ಕ್ಕೆ ಮ್ಯಾನುಫ್ಯಾಕ್ಚರಿಂಗ್ ಡೇಟ್ ಇತ್ತಿನ 24 ದಾನೆ ಸಪ್ಲೈ ಮಕ್ಕಳ ಸಂಶಯ ಮ್ಯಾನುಫ್ಯಾಕ್ಚರಿಂಗ್ 25 24 ಇಂಚ ಅಪಗಂಡ ಒಂಜಿ ಸುಳ್ಳು ಪ್ರಾಕ್ಸಿ ಪ್ರಾಕ್ಸಿ ಪ್ರಾಕ್ಟಿಕ ಎಫ್ ಎಸ್ ಎಸ್ ಒಂದೈತ ಒಂದಲ ಇಜ್ಜಿ ದಾಲ ಇಜ್ಜ ಒಂದ ಪುಲ್ಯ ಕಾಂಡೆ ಅಲ್ಪದ ಗೇಟ್ ಓಪನ್ ಆವಡ್ ದುಂಬೆ ಒಂಜಿ 10 ವೆಹಿಕಲ್ ಬರ್ತದೆ ಆ ಪೇಂಟೆಡ್ ಅವೇನು ಮಾರಿನಂಚಿನ ವ್ಯವಸ್ಥೆ ಉಂಟು ಐತ ಒಟ್ಟುಗು ಇನ್ನು ಟೈ ಪೊತ್ತು ಕರಿದಿನ ಸಮಯ ಕರಿದಿನಂಚಿನ ಅವು ತೆನಸುಂಡು ಅವೇನು ಪಿರ ಗೆತೊಂದು ಪಿರ ಒಂಜಿ ಕಡೆ ಕುಲ್ಲುದಾಕ್ಲು ಲೇಬಲ್ ಚೇಂಜ್ ಮಾಡ್ತದೆ ಪಿರ ಕಂತದ್ದು ಕೊರ್ಪುಣಂಚಿನ ಇತ್ತ ನಮ್ಮ ಪೇಂಟದ ತೆನಸು ನಮ್ಮ ತಿನ್ಪುಣ ಏತ್ ಅಪಾಯಕಾರಿ ಪನ್ಪುಣ ನೆಟ್ಟು ಗೊತ್ತಾಪ ಒಂದು ಏನು ಒಂದೆಟ್ಟೆ ತೂಯಿನೆ. ಒಂಜಿ ಪತ್ರಕರ್ತೆರ ಆಯ್ತು ವಿಶೇಷವಾದಿತ್ತಿನ ಒಂದೇನು ಮಾತು ಅಗಲು ಗೇಟ್ ಉಂತಾಯಡ ಈ ಮರ್ಗಿಲ್ ಹಿಡ್ದು ಫೋನ್ ಮಾಡ್ತದಾಗ ಬುಡ್ಲೆ ಏನ್ ಪನ್ಪುನ ಅಧಿಕಾರಿಗಳು ರಾಜಕೀಯ ವ್ಯಕ್ತಿಗಳು ಮಕ್ಕಳು ಮಾತ ಒಟ್ಟು ಸೇರಿದು ಪ್ರಾಯಶಃ ಈ ವ್ಯವಸ್ಥೆನೆ ನಮ್ಮ ಜೋಕುಲು ಮಾತ ಏತು ಜಾಗೃತಿ ಪೊಡು ಬಂದಾಗ ಒಟ್ರಾಸಿ ತಿನ್ಪುನ ಅಂಚಿನ ವ್ಯವಸ್ಥೆ ಭಾರಿ ಅಪಾಯಕಾರಿ ಆರೋಗ್ಯ. 13 ವರ್ಷದ ಆಣ್ ಹಾರ್ಟ್ ಅಟ್ಯಾಕ್ ಸಹಿತ ವಿಶೇಷವಾದ ತೆರಿಂಡಲ್ಲ ಕಾರಣ ಗೊತ್ತಂತ ಅಕ್ಲೆ ಪೂರ ಗೊತ್ತುಂಡು ಆಂಡ ಅಕ್ಲೆಗ್ ದಾದ ಮುಖ್ಯ ಪಂಡ ಅಕಲ್ನ ಹಿತಾಸಕ್ತಿಯೇ ಮುಖ್ಯ ಅಂತಂದ್ರೆ ಸಮಾಜನ ಬಾಕಿದಕ್ಲೆಗ್ ಅವು ಪೂರ ಇಜ್ಜೆ ಆ ಒಂದು ಯೋಚನೆನೇ ಬರಂದಿನ ಅಕ್ಲು ಮಾತ್ರ ಒಂದೇನು ಮಲ್ಪರೆ ಸಾಧ್ಯ ಉಂಟು. ಒಂಜಿ ನಾಲ್ ಜನ ಬರೀತಾರೆ ತುಕ ಅಶ್ವಿನ್ ಶೇಖ ಸೊಲ್ಮೇಲ್ ಪನೊಂದುಲ್ಲೆರ್ ಕುಡುಂಬುರ್ದು ಉಮೇಶ್ ರೈಕುಲು ಕೇದಾಯವರಿ ತಮ್ಮೋಡೆ ಭಾರಿ ಕಮ್ಮೆನ ಅಂದವನಂದುಲ್ಲೆರ್ ಜಯಲಕ್ಷ್ಮಿ ಪಾಲನ್ ಉಡುಪಿ ಮರ್ಸಂದೈರ ಎಕಡೆ ಬತ್ತ ನಮ್ಮ ಡಾಕ್ಟರ್ ಜೀವಿತ ಶರತ್ ವರೆಡ್ಡ ಕಾರ್ಯಕ್ರಮ ನಂದುಲ್ಲೆರ್ ಅಂಚನೆ ಉಮೇಶ್ ರೈಕುಲು ಕೋರುಗು ನೀರು ಮಾಯ್ತು ಬೊಕ್ಕ ಪೊಂಗರದ ಓಡು ಗಟ್ಟಿ ಕೊರ್ಪೆರು ಕೋರಾದು ಕುದಿಗೆಪ್ಪುನ ಒಂಜಿ ಕ್ರಮ ಉಂಡು ಐಕ್ ಬಲ್ಚೆಟ್ ಮಲ್ಪೇರು ಬಲ್ಚೆಟ್ ಮನ್ಪುನ ಒಂಜಿ ಅಡ್ಡೆ ಉಂಡು ಪ್ರಾಯಶಃ ಕೆಲವರಿಗೆ ಗೊತ್ತಿಜ್ಜಿ ಬಂದೊಂದು ದಪ್ಪ ಮಲ್ತದ ಕೈಟ್ ತಟದು ಓಡುಡು ಬೆಚ್ಚ ಮನ್ಪುನಂತ ಅವೇನು ಬಲಸದು ಐಕ್ ಮೀನ್ದ ಕೈಪು ಪೂರ ಪಾಡ್ದು ಕುಲ್ಲಾದು ಪಿರಾವಡ್ದು ಒಂಜಿ ತೂಟೆ ಬತ್ತದು ಐಕ್ ಒಂಜಿ ನೀರು ತಳ್ತದು ಪೋಡಿಗೆಟ್ಟ ಬುಡ್ಪಾನ ಪೋಡಿಗೆ ಬುಡ್ಪಾನ ಅಂಚಿನ ಇಂಚಿನ ಕುರ್ನೀರು ಪೂರ ಮಲ್ತದು ಮೂಜಿಗೆ ತಾದಿ ಗೋಡ್ನವಲೆ ಗೂಸು ಇಂದು ಮಾತ ಒಂಜಿ ಮೂಲಿಗಳು ನಮ್ಮ ತುಳುನಾಡು ಇತ್ತು. ಕೆಲವು ಈ ತಾರೆಡು ಒಂಜಿ ಒಂದು ಕೀಟ ಬರ್ಪುಂಡು ಮಸ್ತ್ ಕುರುಡಾಯಿ ಐಕ್ ಕುರುವಾಯ ಕುರುವಾಯಿ ಅವು ಪೂರ ದಾದ ಗೊತ್ತು ಇಂಚೆ ಪೂರ ಉಪದ್ರ ಪೂರ ಇತ್ತಿನ ಅಂಡ ಒಂಜಿ ಪಿದಾಯಿಡ್ ಬಲಸುನ ಬೈರಾಗ್ ಬಲಸುನು ಬೇತೆ ಬೇತೆ ರೀತಿ ಬನ್ಪೇರ ಅವೇನೆ ಐಕ್ಲ ಅಂಚೇನೆ ರೊಟ್ಟಿ ಮಲ್ಪುನು ಮೀನ್ದ ಕಜಿ ಪತ್ತೊಂಬತ್ತದು ಅವೇನು ಬಿಸಲೇನು ಪೂರ ಪಿದಾಯ ಪತ್ತೊಂಬತ್ತು ಅಂದ್ ದಾಲೆಜ್ಜಿಡ ಬಣ್ಣ ಮೀನು ಬರಂದಿನ ಪೊರ್ತಂಡ ಮೀನ್ ಲಾಪುನು ಅವೇನು ಪಿದಾಯಿಗಂತದ್ದು ಜಾಲದ ಒಂಜಿ ಮೂಲೆ ಒಂಜಿ ಚೆಂಬು ನೀರು ದೀದು ಅವೇನು ರೊಟ್ಟಿ ಪೂರ ಬಲಸದು ನಮ್ಮ ಪೂರ ಅಂಚಿ ತಿರುಗದು ಉಂಟುದು ಐದು ಬಕ್ಕ ವಾದ ಜೋಕುಲು ಸುತ್ತ ಕುಲ್ದು ಅವಳ ಒಂಜಿ ಖುಷಿ ಅಂತ ಅಡ್ಡೆ ದುಂಬದ ಕಾಲಡು ಇರು ಬಂಡೆಲ್ಕ ನಂಗೆ ಅರಿಯೇ ನಮ್ಮ ಮುಖ್ಯ ಆಹಾರ ಇರು ಬಂಡೆಲ್ಕ ಒಂಜಿ ಎಂಕಲ್ ಎಲ್ಲಿ ಇಪ್ಪುನಾಗ ಶಾಲೆಡು ಯಾನ್ ಎಲ್ಲಿ ಪ್ರೈಮರಿ ಶಾಲೆಡು ಇಪ್ಪುನಾಗ ಅಮೆರಿಕದ ಎಂಕ್ಲಿಗ್ ಗೋಧಿದ ಸಜ್ಜಿಗೆ ಬರೋದಿತ್ತು ಒಂಜಿ ಭಾರಿ ವಿಶೇಷ ಅತೆ ರಷ್ಯಾದ ರಷ್ಯಾದ ಒಲ್ಟ ಒಂಜಿ ಯಾವ್ದು ಆದ ಕಾರಣ ನಿಂಗೆ ಗೊತ್ತುಂಚಿ ಮುಲ್ಪ ಆಹಾರದ ಒಂಜಿ ಅಭಾವ ಇತ್ತು ಅದಾದನ ಅಲ್ಪ ಒಂಜಿ ಎಂಕ್ಲು ಶಾಲೆ ಇತ್ತು ಅದಾಗ ಅವೇನು ಪೂರ ಸಾಲು ಅವೇನು ಒಂಜಿ ಜನ ಬರೋದಿತ್ತೇರು ಶಾಲೆಗೆ ಸಜ್ಜಿಗೆ ಮಲ್ಪರೆ ಅಪ್ಪಣ ಸಜ್ಜಿಗೆ ಬರಡ ನಂಗೆ ಆತು ವಿಶೇಷ ಇಜ್ಜಿ ಗೊತ್ತುಜ್ಜಿ ಅವು ಎಂಚಿನಂದು ಅವೊಂಜಿ ಪೇರ್ಲತ್ತದ ಅವೊಂಜಿ ಬೇಯಿನಾಗ ಪರಿಮಳ ಅವೇನು ಪೂರ ಒಟ್ಟಿಗೆ ಕುಲ್ದು ಅವೊಂಜಿ ಸಹನ ಅವತ್ತು ಸಹನ ಬುನಕ್ತು ಒಂದು ಪಣ್ ಮಂತ್ರ ಬಣ್ಣದು ತಿನ್ಪಿನ ಈ ನೆನೆಪುಲು ಪೂರ ಉಂಡತ್ತ ಅವ ಬುಣ್ಣ ನಂಕ್ ಅರಿ ಅರಿ ನುಪ್ಪು ಬೊಕ್ಕ ಅರಿತ ಅಡ್ಡೇಲು ಅವ ಅಡ್ಡೆಗಾತ್ರ ನಮ್ಮ ಒಂಜಿ ಏತು ಎದುರು ತೂವೊಂದಿತ್ತ ಎಂಕ್ಲೆಗ್ ಎಂಕ್ಲಿಲ್ಲಡು ಪ್ರತಿ ಶನಿವಾರ ಎಂಕ್ಲಿಲ್ಲಡು ಒಂಜಿ ರಡ್ಡು ಜನ ಅಂಜು ನಕ್ಲೆಗ್ ಶನಿವಾರ ವ್ರತ ಮಧ್ಯಾಹ್ನಗ್ ಒಣಸಾಂಡ ರಾತ್ರಿಗೆ ಇಜ್ಜಾಕಲೆ ರಾತ್ರಿಗೆ ದಾರ ತಿನ್ಪುಜ ರಾನಿ ಅಡ್ಡೆ ಅರಿತಾನೆ ಅಡ್ಡೆ ತಿನ್ಪೇರು ಒಂದು ಈ ಶನಿವಾರ ಮುಗಿಂಡ ಮನದಾನಿ ಐತಾರ ಶುರು ಆಪುಂಡು ಬರ್ಪಿನ ಶನಿವಾರ ದಾದ ಅಡ್ಡೆ ಇದು ನಮ್ಮ ಅಷ್ಟೇ ಮೀರ್ದು ಚೌತಿಗೆ ಬರೋಡು ಚೌತಿ ಬರೋಡು ಚೌತಿ ಬರೋಡು ಚೌತಿಗೆ ದೋಸೆ ನೀರ್ ದೋಸೆ ಅವೆ ತೆಲ್ಲಾವು ಚೌತಿದ ದುಮ್ಮನಾನೆ ಗೌರಿ ಪರ್ವ ಅಂದ ಆನಿ ನೀರ್ ದೋಸೆ ಮಲ್ಪುಂಡು ಅದೇ ನೀರ್ ದೋಸೆ ಮಲ್ತದು ಪೇರು ಕಲೆದು ನೀರ್ ದೋಸೆ ಎಲ್ಲ ಪೇರ್ಲ ಮಲ್ತದು ಜೋಕ್ಲಿಗೆ ಮಾತ ಮಾತೆರಗಳ ಪೊಸ ಕುಂಟು ಕೊರದು ಜೋಕ್ಲು ಮೀದ ಪೊಸ ಕುಂಟು ಪರ್ಬೋಗು ಮಾತ್ರ ಅತ್ತೆ ಈ ಗೌರಿ ಪರ್ಬೋಗುಲ ಬೊಕ್ಕ ಎಲ್ಲೇ ಕಲೆ ಹಿಡಿದು ಮಲ್ಲ ಕಲ್ನ ಕಾರ್ ಪತ್ತೊಂದು ಪೋಪುನ ಅಂಚಿನ ಒಂಜಿ ಕ್ರಮ ಮಾತೆರ್ನೆಲ್ಲ ಕಾರ್ ಪತ್ತನು ಎಲ್ಲಿ ಅಕಲು ಮಲ್ಲ ಕಲ್ನ ಕಾರ್ ಪತ್ತು ಮಲ್ಲ ಅಕಲು ಅಕಲ ಇಟ್ಕೊಂಡು ಕಾರ್ ಪತ್ತು ಅಂಚಿನ ಒಂಜಿ ಕ್ರಮ ಈ ಗೌರಿ ಪರ್ಬೋಡು ನಮ್ಮ ತುಳುನಾಡು ಇತ್ತು ನಾವು ಪ್ರಾಯಶಃ ಇನಿ ಕರಿದು ಕರಿದು ನಮ್ಮ ಚೌತಿಗೆ ಬಲಸನಾಗ ನಮ್ಮ ತೆಲ್ಲವದವರ ಇದು ಉಪ್ಪು ತೂವರೆ ದೇವರಿಗೆ ನೈವೇದ್ಯ ಮಲ್ಪನ ಉಂಡತ್ತ ಐಟ್ ನಮ್ಮ ನೀರ್ ದೋಸೆ ನೀರ್ ತೆಲ್ಲ ಮಲ್ಪ ಉರ್ದು ತೆಲ್ಲ ಮಲ್ಪ ಬೊಕ್ಕ ಉಂಡುಲ್ಗ ಮಲ್ಪ ಆ ಉಂಡುಲ್ಗ ದೋಸೆ ಮಲ್ತದ ಐಕಿ ಪೊದ್ದೊಲ್ದ ಪೊರಿ ಪಾಡ್ದು ಬೆಲ್ಲ ದೀದ್ ಐಕ್ ಬೊಕ್ಕ ಉಂಡುಲ್ಗ ರಡ್ಡ್ ಉಂಡುಲ್ಗೊಡು ಸೂರ್ಯಚಂದ್ರ ಮಲ್ಪರ ಉಂಡುಲ್ಗೊಡು ಚಂದ್ರನ ಆಕೃತಿ ತಿಪ್ಪಿಲ ಐಟ್ ಬಂದೊಡೆ ಮಲ್ತುದು ಅವಿನ ಎಣ್ಣೆಡ್ ಕೈತುದು ಎತ್ತುದು ಅವು ಪೂರ ದೇವರಿಗೆ ಬೊಕ್ಕ ಪಂಚಗಜ್ಜಾಯ ಬೊಕ್ಕ ಕರ್ಂಬು ಉಂದು ಪೂರ ಕರ್ಂಬು ಅವು ಒಕ್ಕ ಹೊರಗೆ ಹೊರಗೆ ದೇವರ ಎತ್ತು ಚೇರು ಬಂದ ಆ ಕರ್ಂಬು ಗಾತ್ರ ಕಾತೊಂದಿತ್ತಿನ ಇತ್ತುಂಡು ಆ ಅಲ್ಪ ನಮ ಈ ಮೋದಕ ಮನ್ಪುನ ನಂಗೆ ಗೊತ್ತಿಜ್ಜಿ ಮಹಾರಾಷ್ಟ್ರ ಅಪಗ ಚಿಲಿಂಬಿ ಮಲ್ತೊಂದು ಇತ್ತೆರ್ ನಮ್ಮ ಮೋದಕ ಬಣ್ಣ ನಮ್ಮ ಚಿಲಿಂಬಿ ಚಿಲಿಂಬಿ ಐದೊಕ್ಕ ಹೆಚ್ಚ ನಮ್ಮ ಒಂದು ಅಡ್ಡೆ ಒಂದೆಲ್ಲ ತೆನಸು ಒನಸು ಮಲ್ಪುಂಡ ಪುದ್ದರ್ದ ಪುದ್ದರ್ದ ಐತ ಬಗೆಟ್ ಮನ್ಪುಂಡ ಅವು ಚೌತಿ ದಾನಿ ಮಲ್ಪುವೆರ್ ಅತೆ ಚೌತಿ ದಾದಾಗ ಕೊರಲ್ ಇತ್ತಿನಾಂಡ ಚೌತಿ ದಾನಿ ಮಲ್ಪುವೆರ್ ಕೆಲವೇರು ಇತ್ತ ಕೆಲವು ಕಡೆಟ್ ಪೂರ ಆನೆ ಕೊರಲ್ಲ ಕೊರ್ಪೆರ್ ಕೊರಲ್ ಪಾಡ್ನೇನೆ ಪುದ್ದರ್ ಮಲ್ಪುನ ಒಂಜಿ ಕ್ರಮ ಅಂಡ ಇತ್ತೆ ಪೂರ ನಮ್ಮ ಹಳ್ಳಿಲೆಡ್ ನವರಾತ್ರಿ ಟೈಮ್ ಉಂಡು ಒಂಜಿ ದಿನ ಏಪ ಅಂಡಲ ನಂಕ್ ಏಪ ಪ್ರಶಸ್ತ ಅಂಡು ಇಲ್ಲದಕ್ಲು ಪೂರ ಏಪ ಇಲ್ಲಡುಪ್ಪುವೆರ್ ಆನಿದ ದಿನ ತೂದು ಒಂಜಿ ಐಕ್ ಪೂರ ಏತ್ ಕ್ರಮ ಉಂಡು ದುಮ್ನಾನಿ ಕಂತು ದೀವೊಡು ಕೊರಲ್ ತುಳಸಿ ಕಟ್ಟೆಡು ಅಟಿಲ್ದಡೆ ಪೋಪುಂಡಲ್ಲ ಇಲ್ಲದ ಪೊಂಜೋಲ್ ಪೂರ ಬಚ್ಚಿರೆ ಬಾಯಿಡ್ ಪಾಡೊಂದು ಬಚ್ಚಿರೆ ಅಗ್ಗಿಯೊಂದು ಬೊಕ್ಕ ಒಂದು ಮಲ್ಲ ಕರ ಮೂಜಿ ಮರ್ಮಲಲ್ಲು ಇಲ್ಲದ ಮರ್ಮಲಲ್ಲು ಮಲ್ಲ ಮಲ್ಲ ಕರಕ್ಲೆಡ್ ಕರನ ಪಾಡ್ದು ತುಂಬೆದ ಪೂ ಪಾಟ್ರೆಂಡು ಗುವೆಲ್ಗ್ ಐದೊಕ್ಕ ತಟ್ಟಿ ಕೊಡುಪು ಅವು ತಟ್ಟಿ ಕೊಡುಪುದ ಮೇಲ್ ದೀಪಿರತ್ತ ತಟ್ಟಿಲ ಕೊಡುಪುಲ ಅವೇನು ಪೂರ ಪತ್ತೊಂಬುದು ಕಂತದ್ದು ಬೊಕ್ಕ ನೀರ್ದು ದೀಪಿನ ದಿಕ್ಕೇಲಿಗ್ ದಿಕ್ಕೇಲು ದುಬ್ಬದ ಕಾಲದ ದಿಕ್ಕೇಲು ಅಣ್ಣ ಐಕ ಅಂಬಿ ಪೂಜಿದು ಪೂರ ಪೊರ್ಲು ಮಲ್ತದ್ದು ಇತ್ತದ ಕಾಲದ ಪೂರ ಗ್ಯಾಸ್ ಗ್ಯಾಸ್ ದೀಪಿ ಕುಲುದು ಅಟಿಲ್ ಅಟಿಲ್ ಐಕ್ ಬೊಕ್ಕ ಒಂದು ನುಪ್ಪುಗಾಡು ಪಾಯಸಗಾಡು ಒಂದು ಒಂದು ಮಲ್ತದ್ದು ಬುಡ್ಪಾದು ಬುಡ್ಪಾದು ಅರಿ ಹೊಸ ಅರಿ ಪಾಡ್ರೆಣ್ಣು ಐನ ಏಳ ಒರ್ಬನ ಅಂಚ ಪಾಡ್ದು ಇತ್ತೀರಾ ಅದಪ್ಪು ಅವು ಒಂಜಿ ಬಗೆ ಅದಪ್ಪು ಬೊಕ್ಕ ಉಂಡು ನಮ್ಮ ಎಂಚಿನ ಉಪ್ಪು ಶುಂಠಿ ತಿಮರೆ ಚಟ್ನಿ ತೆಕ್ಕರದ ಪಚ್ಚೊಡಿ ಏಳು ಬಗೆ ಬೆಂಡೆ ಅಂಬಡೆ ಆಜಾಯಿನ ಲತ್ತನೆ ದುಪ್ಕರಿ ಪೀರ ದುಪ್ಕರಿ ತಿಮರೆ ಚಟ್ನಿ ಬೊಕ್ಕ ತೇಪತ್ಪೆ ತೇಪತ್ಪೆ ಮಲ್ಲ ಕೊದ್ದೆಲೊಂಜಿ ತೇ ಬಣ್ಣ ತೇಯುದ ಕಾರ್ ತೊರ್ತು ಇರೇ ಬಂತೊಂದಿತ್ತ ದಂಟು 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 ಪಾಡ್ದು ಅವೇನು ಪೆದ್ಮೆದಲ್ಲೆಲ್ಲ ಕೊರ್ಪೆರ್ ಅತ್ತೆ ತೇವು ಪತ್ಪದ ಕಜಿಪು ತೇವುದ ಕಜಿಪು ತೇವುದ ಕಜಿಪು ಅಂದ್ ಅವು ಪೆದ್ಮೆದಲ್ಲೇ ಜಯಲಕ್ಷ್ಮಿ ಪಾಲನ್ ಉಡುಪಿರ್ದು ಉಪ್ಪು ಪಾಡಂದಿನ ದೋಸೆ ಚೌತಿಗೆ ಅಂದ್ ಬರಂದು ಚೌತಿ ಅವು ನೈವೇದ್ಯ ಅಂದ್ ಉಪ್ಪು ಪಾಡ್ರೆ ಚೌತಿ ಉಪ್ಪು ಪಾಡ್ರೆ ಬೊಕ್ಕ ಉಮೇಶ್ ರೈಕುಲು ರಾತ್ರಿ ಮಧು ಪುದ್ದರ್ ಪುದ್ದರ್ ರಾತ್ರಿ ಅಂದ ವಾದುಪ್ಪು ಅವಾಗ ಮೇರ್ ಅಂದೆ ಅವು ಯಾವ ಯುಗಾದಿ ಪಂದ್ಯತೆ ಇರು ಮೀನ ಕಜಿಪು ಅವಳೊಂದು ಪುದ್ದರ್ ದಾನಿಲ್ಲ ರಾತ್ರೆಗ್ ಮಧು ಪುದ್ದರ್ ಅಂದ್ ವಾಡ್ತೇರು ಅಂದ್ ಮಲ್ಪೇರು ಮಲ್ಪೇರು ಆನಿಲ ಅವೇ ಒಂಜಿ ಮೀನ ಅಂದ್ರೆ ದಿಕ್ಕಿಲ್ ಪಾಡೋದು ಕ್ರಮ ಪುದ್ದರ್ದಾನೆ ಪುದ್ದರ್ದಾನೆಲ್ಲ ಪಾಡುವೇರು ಪಾಡುವೇರು ಕೆಲವು ಇಲ್ಲಡ್ ಒಂಜಿ ಕಟ್ಟು ಪರ್ಲ ಯಾವ ಬೊಕ್ಕೊಂಜಿ ಈ ಷಷ್ಠಿಗೆ ಒಂಜಿ ವ್ರತಕ್ಕೂ ಒಂಜಿ ಒಂದು ಮಲ್ ನುಪ್ಪು ಮಲ್ಪುವೇರತ್ತೆ ಬೆಲ್ಲ ಐಕ್ ಉಪ್ಪು ಪಾಡ್ರೆ ಹೆಚ್ಚು ಅವು ವ್ರತ ಏರು ಪತ್ತು ಬೇರು ಪಂಚಮಿ ಪಂಚಮಿದ ವ್ರತ ಪತ್ತಿನ ಅಕ್ಲೆಗ್ ಅಕ್ಲೆಗ್ ಭಾರಿ ಶಿಷ್ಟಾಚಾರ ಉಂಡು ಅಕ್ಲೆಗ್ ಮೂಜಿ ದಿನ ತುಂಬು ಒಂದು ಮಧು ಮಾಂಸ ಬಿಡೋಡು ಅಕುಲು ಮೀನು ಪೂರ ತಿನ್ರೆ ಏತೋ ಸರ್ತಿ ಎಂಕಲ್ ನಿಲ್ಲಡ ಅಮ್ಮ ಆರು ಮೂಜಿ ದಿನ ತಿನ್ಪುಜೇರು ಅಂಡ ಬಾಕಿ ದಕ್ಕಲೆಗ ಆವಡತ್ತ ಆಯ್ತು ಉಪ್ಪು ತೂದಾರ ವ್ರತ ಓತಿರ ಉಂಡು ಅವನೇನೆ ಪರ್ಪು ಜೊತೆ ಮೂಜಿ ದಿನ ಬಿಡೋಡು ಬೊಕ್ಕ ಆನೆ ಅಂದ ಅಂದ ಅವು ಒಂಚೂರು ಬಾರಿ ಷಷ್ಠಿದ ಪಂಚಮಿದ ವ್ರತ ಪೂರ ಬಾರಿ ನೆಟ್ಟುಪೋಡು ಬೊಕ್ಕ ಅವು ಆನಿ ಒಣಸ್ದಾನಿ ಮಧ್ಯಾಹ್ನ ಪಿದಾಯಿ ಹಾಕುಲು ಅಟಿಗೆ ಅಡಿಗೆ ಅನ್ಪೋನು ಪಿದಾಯಿ ರಡ್ಡ ಕಲ್ಲು ದೀದು ಅವು ಬೊಳಂತೆರಿ ಬೇಪಾದು ಕಾರ್ತಿಕ ಸೋಮವಾರ ಎಲ್ಲ ಕಾರ್ತಿಕ ಸೋಮವಾರ ಬೆಲ್ಲ ಪಾಡು ಮಲ್ಪುನತ್ತು ಎನ್ನ ಮಾಮಿ ಪತ್ತೊಂದು ಇತ್ತೇರು ನುಪ್ಪುಲ ಕಿರಂಗದ ಬಾಜಿ ಮಲ್ಪುನ ಎಂಗ್ಲು ಶಾಲೆಗೆ ಬರ್ಪೆ ಸೀದಾ ಆರ್ನಾಡೆ ಬಂಡ ಮಧ್ಯಾಹ್ನ ಅವಳು ಒಳಸ್ ನೀರಾಜ ನೀರಾಜ ಅವನು ಭಾರಿ ರುಚಿ ಅವು ಈತ ನಮ್ಮ ಮರಣಿ ಮರಣಿ ತುಡರ ಪರ್ಬ ಐಟ್ಲ ಸುಮಾರು ಕೆಲಸ ಪಂಜೋರೆಗೆ ರಾಶಿ ಆಣ್ ಕೋಡೆ ಇತ್ತು ಗಟ್ಟಿ ಬಂತದಿನ ಕೈತ ಪರಿಮಳನೆಲ್ಲ ಪೋತಿಜ್ಜಿ ನಮಕ್ ಕೋಡೆ ಇತ್ತಿನ ಅಂಚಿ ದಕ್ಲೆಗ್ ನೀರ್ ಮೀಪಿನ ಪರ್ಬದಾನೇ ಈ ಸರ್ತಿ ಅಮಾವಾಸ್ಯೆ. ಗೊಂದಲ ಇತ್ತೆ ಬಳಕಾಯಿ ಪೂರ ಆನೆ ಪರ್ಬ ಮಲ್ದೇರ್ಗೆ ದಯಪಣ್ಣ ರಾತ್ರಿ ಅಮಾವಾಸ್ಯೆ ಬತ್ತು ನಕ್ಲೆ ಅಮಾವಾಸ್ಯೆ ನಂಕ್ ಮೂಲು ಸೂರ್ಯೋದಯಡು ಒಂಜಿ ಚೂರು ತಾಗಂಡ ಅವು ಆಪುಜಿ ಅಂಚೆ ನಂಕ್ ಮುರಣಿ ಶುಕ್ರವಾರದಾನೆ ಅಮಾವಾಸ್ಯೆ ಶನಿವಾರದಾನೆ ಬಲಿ ಒಂದು ಆನಿದವರ ಅಡ್ಡೆಲು ನಮ್ಮ ಪನ್ಪುಂಡ ವಿಶೇಷವಾದ ಬೆಲ್ಲದ ಗಟ್ಟಿ ಪೊಟ್ಟು ಗಟ್ಟಿ ಅವರ ಗಟ್ಟಿಲ್ಲ ಪೊಟ್ಟು ಗಟ್ಟಿಲ್ಲ ಪೊಟ್ಟು ಮಂಜಲ್ ದೇರತ ಗಟ್ಟಿ ಅನ್ನ ಕೊಡೆ ಮಲ್ದ ಎಂಕುಲು ಬೊಕ್ಕ ಪೆಲ ಬೆಲೆ ತರದ ಗಟ್ಟಿ ದಯಪಂಡ ಆ ಪೊರ್ತುಡು ಒಂಜಿ ಮೀನ್ದ ಕಜಿಪುಲ ಪತ್ತವನ ಇರ್ಪ ನೋಡು ಪತ್ತವನ ನಾಲಂಜಿ ಗಟ್ಟಿ ಕಡೆಪಿನಿ ಇತ್ತೆ ಗ್ರೈಂಡರ್ ಪಾಡ್ದು ಕಲ್ಲಿಡು ಪಾಡ್ದು ಕಡೆಪಿನಿ ಗಟ್ಟಿ ಅವಳವು ಇತ್ತೆ ಪುಂಡಿ ಮಲ್ಪುನಗ ನಮ್ಮ ದಾದಾಪುಂಡು ಅವು ತೆಲ್ಪ ಅಂಡಲ ಅವೇನು ಬೊಕ್ಕ ಮಾಜಾವ ನಮ್ಮ ಒಂಚೂರು ಎಣ್ಣೆ ಪಾಡ್ದು ಬಣಲೆ ಪಾಡ್ದು ಕಲ್ಲಡೆ ಕಡೆಪಿನಿ ಅಂದ ಅತ್ತು ಕೈ ಎಂಕ್ಲು ಗ್ರೈಂಡರ್ ಕಡೆ ಅಂದ್ ಪರ್ಬದೆಕ್ ಅವೇನು ಗಟ್ಟಿ ಕಡೆದೆತ್ತು ಅವು ನಮ್ಮ ಒಂಜಿ ಅಂದಾಜಿಡು ನೀರು ಪಾಡೋದು ಬತ್ತಂಡ ನಂಗೆ ಏತು ಗಟ್ಟಿ ಬೋಡು ಆತೇ ದೆಪ್ಪರೆ ಆಪುಂಡು ದೆತ್ತುಂಡು ಬೊಕ್ಕ ಪೆಜತ್ತೀರೆ ಕಂತುಂಡು ಪೆಜತ್ತೀರೆಲ್ಲ ಇತ್ತೆ ಏತು ಬಂಗ ಎಂಕ್ಲು ಎಸಿ ಸಡ್ಡು ಬೋದು ಕಂತೀರಿ ಬೆಲಚ್ಚೆ ಪೆಜತ್ತೀರೆ ಇವನ್ನ ಮಲಮಲ್ಲ ಒಂಚೂರು ಬಾಡ ಕಂತದು ಅವೇನು ಪೊರ್ಲುಡು ದೆಕ್ಕದು ಪಜೆಟ್ಟು ಪಾಡ್ದು ನುಂಗ್ ಒಂಜಿ ಒಂತೆ ಬಾಡವನು ಒಂಜಿ ಅರ್ಧ ಗಂಟೆ ಆತೆ ಹೆಚ್ಚು ಇಜಿನ ಬೊಕ್ಕ ನುಂಗುಡವು ಐದಕ್ಕೆ ಅವೇನು ಪೊರ್ಲು ಬುಡ್ಪಾದು ದಿಂಡು ಬಿಡ್ಪಾದು ಟೇಬಲ್ ಇತ್ತು ಮಲ್ಲ ಮೇಜಿತ್ತು ಮೇಜಿ ಇಜಿನ ನೆಲಟ್ಟು ಪಾಡ್ದು ಪಜೆ ಪಾಡ್ದು ಕುಲ್ಲುಂಡು ಆಯ್ಕ್ ಪತ್ತಾಣು ಸುರು ಬಂದ ಪತ್ತಾಣು ಪೊರ್ಲು ತಿರ್ತು ಬೊಟ್ಟುದು ಐದಕ್ಕೆ ಐತ ಮೆತ್ತು ತಾರಾಯಿ ಬುಡ್ಪಾಂಡು ತಾರಾಯಿ ಬೆಲ್ಲ ಐದಕ್ಕೆ ಬೆಲ್ಲ ಗುದ್ದುದು ಐತ ಮೆತ್ತು ಪಾಡು ಬೆಲ್ಲ ಗುಂಚೂರು ಏಲಕ್ಕಿ ಪಾಡಂಡ ಅವು ಪರಿಮಳ ಐದಕ್ಕೆ ಪೊರ್ಲುಂಡು ಮಡ್ತು ಮಡ್ತು ದೀತು ತಂದುರುಡು ಬೇಯ್ಪಾವು ಐಟು ಬೇಯ್ಪಾನಾಗಲ್ಲ ಒಟ್ಟು ಗಟ್ಟಿ ಸುರುಟು ದೀ ಒಡುಗೆ ಬೆಲ್ಲದ ಗಟ್ಟಿ ಅಡ್ಡ ಅಂದ್ ಅಂದ ಒಂದು ನೀಟ ನೀಟ ಒಂದು ಪೊಟ್ಟುಗಟ್ಟಿಗೆ ದಾಲಜಿ ನಡುಡು ಕೊಂಚೂರು ಒಂದು ಪಾಡೋದು ಬಂದ ಪಾಡೋದು ಮುಂದೆ ಮಲ್ತಂಡ ಅಡೆಗೆ ಅವು ಬೊಕ್ಕ ಬಹುಶಃ ಗುರ್ತೋಗ್ಲ ಅದು ಪರ್ಯಾಯ ಒಂದು ಗುರ್ತೋಗ ಅದು ಅಡ್ಡ ಮಾಡ್ತಿನ ಬೆಲ್ಲದ ಗೊತ್ತಾಗಿನ ಕೆಲವು ಸರ್ತಿ ಅದನ್ನು ಕೆಲವರಿಗೆ ಬೆಲ್ಲ ತಿಂದ್ರೆ ಆಯ್ತು ಬೊಕ್ಕ ಆಯ್ತು ಒಂಜಿ ಒಂದು ಕಟ್ಟು ಮಲ್ಪರೆ ತುಂಡು ಮಲ್ಪರೆ ಉಂಡು ಹೋಯ್ತು ಆಯ್ತು ತೊಟ್ಟುಂಡಂತ ಇರತ್ತ ಅವು ಗುರ್ತೋಗು ಆದಾಗ ಬಾಯ್ಕ್ ಬೆಲ್ಲ ಬಾರ್ದು ಕೆಲವರು ಬೆಲ್ಲ ಪಾಡಂದಿನ ತಿನ್ಪೆರತ ಬೊಕ್ಕ ಮನದನಿ ಮೀನ್ದ ಕಜಿಪಂಡು ಅದಕ್ಕೆ ಬೂತಾಯಿ ಬರ್ಪಿನ್ ದುಂಬುದ ಕಾಲೋಡು ಮಲ್ಲ ಮಲ್ಲ ಬೂತಾಯಿ ಇತ್ತೆ ಅವು ಇಜ್ಜಿ ಆ ಒಂಜಿ ಓಲ ಇಜ್ಜಿ ವಸ್ತು ಕಾಲ ಬದಲಾತದೆ ಆಯ್ತಾರೆ ಸೊಟ್ಟು ಈ ಪೊಟ್ಟುಗಟ್ಟಿ ತಿಂದ್ರೆ ಬಣ್ಣ ತುಳುವೆರೆಗೆ ಸಾಮಾನ್ಯವಾದ ಯಾರು ಪನ್ಪಿನಿ ಮಾತೆರ್ಲ ಹೆಚ್ಚಿನಕುಲು ನಾವು ಮೀನು ಮಾಂಸ ತಿನ್ಪಿನಕುಲು ಒಂದು ಪನ್ಪಿನ ಒಂಜಿ ದೃಷ್ಟಿ ತಿಳ್ಕೊಂಡು ಬೊಕ್ಕ ಪರ್ಬದ ಪೊರ್ತು ವಿಶೇಷ ಬದಲಾವಣೆ ಅದಲ್ಲ ಆಪಣೆ ಡಾಕ್ಟರ್ ಪ್ರಾಕೃತಿಕವಾದ ಆಪುಂಡತ್ತ ಅತ್ತೆ ಮುಳಿ ಪರ್ನು ಅದು ಬೊಕ್ಕ ನಮ್ಮ ಹಿರಿಯ ಕುಲ್ಮಾನ ಅಂತೀರಿ ಇಲ್ಲ ನಡಪನ ಜಾಗೃತಿ ಪರಪನ ಬರ ಉಚ್ಚು ಬರ್ಪುಂಡು ಒಂದು ವಿಷ ಜಂತುಲು ಬರ್ಪ ಅದೇ ಅವು ಬಂದಾಗ ಈ ಸೆಪ್ಟೆಂಬರ್ ತಿಂಗಳು ಉಂಟಂತೆ, ಆಗಸ್ಟ್ ಸೆಪ್ಟೆಂಬರ್ ತಿಂಗಳು ಈ ಪರಪ್ಪುನ ಮಾತ ತೆತ್ತಿ ಜೋಡಿ ಅದು ತೆತ್ತಿ ಪೊರ್ತು ಆ ಪೊರ್ತುಡು ಜಾಸ್ತಿ ಐಕೆಲ್ಲ ಸಂಖ್ಯೆಲ್ಲ ಜಾಸ್ತಿ ಆಪುಂಡು. ದಾಯಕ ಆಪುಂಡು ಬಂದಾಗ ಮರಿಯಲೋಡು ಬೋಡಿತ್ತಿನ ತೆನಸಿ ಕಪ್ಪೆ ಗಿಪ್ಪೆ ಪೂರ ಐಕುಲು ತಿಂಪಿನ ವಸ್ತುలు ಜಾಸ್ತಿ ಆನ ಐಕುಲು ಸೊರ್ಕುದು ಮಲ್ಲೆ ಅದು ಒಂದು ತೆತ್ತಿ ದೀಪಿನಂಚಿನ ಪೊರ್ತು ಈ ಸಾಧಾರಣ ಸೆಪ್ಟೆಂಬರ್ ಆ ಪೊರ್ತುಡು ಅಪಗನ ಉಚ್ಚು ತುಚ್ಚುನ ಅಥವಾ ಒಂದು ವಿಷ ಜಂತುಲು ತುಚ್ಚಿನಂಚಿನ ಒಂದು ಜಾಸ್ತಿ ಬೊಕ್ಕ ಮುಲಿ ಇಪ್ಪುಂಡು ನೀರು ಪಂಡ್ಲೆಕ್ಕ ಮುಲಿ ಪೂ ಪೋಪುಂಡು. ಮುಲಿ ಇತ್ತಿನ ಅಲ್ಪ ನಂಗೆ ಗೊತ್ತಾಪುಜಿ ಬಹುಶಃ ಕೆಲವರು ಅನ್ಪೇರಿ ಈ ಬೆಡಿ ಬಿಡ್ಪಿನಲ್ಲ ಇನಿ ಬೆಡಿ ಬಿಡ್ರವಲ್ಲ ಅನ್ನೋ ಜೊತೆ ನಮ್ಮಲ್ಲ ಅಂಜ ನಾವು ಎಂಚಿನಲ್ಲ ಪಡಿ ಬೆಡಿ ಬಿಡ್ನ ಎಂಚಿತ್ತಿನ ಇಸ ಜಂತು ದೂರ ಪಾಡೋದು ಉದ್ದೇಶ. ಈ ಪಟಾಕಿ ಒಂದ್ಪುಣ ದುಮ್ಮುದ ಆಗ್ತಾವ ಇತ್ತೆ ಬತ್ತೆ ದುಂಬು ಪಟಾಕಿ ಒಂದ್ಪುಣ ಇತ್ತು ಖಾಲಿ ಬೊಲ್ಪು ತುಡಾರ ದೀಪಿನ ಬಲಕಿ ಮರ ಈ ಪ್ರಕೃತಿನ ಅವೇನು ಪೊರ್ಲು ಮಲ್ಪುನಂಚಿನ ಈ ಪಟಾಕಿ ಪುಡಪ್ಪುನ ಪ್ರಾಯಶಃ ಬೊಕ್ಕ ಬತ್ತಿನ. ಉಮೇಶ್ ರಕುಲ್ ಬರೆಪೇರೆ ನಾಡಾರೆಡು ಬೊಲಂತೆ ಬೆಲ್ಲ ಬನ್ನಂಗಾಯಿ ನೀರ ಬರಿಟ ಅಡಿಗೆ ಪಂಚಮಿ ಕರಿಪುನು ಬರಿತೇರು ದಯಪಂಡ ಒಲ್ಪ ಒಲ್ಪ ಸಾಧ್ಯತೆ ಉಂಡು ಅಲ್ಪ ನೀರ ಬರಿಟ್ಟು ಅಟಿಲ್ ಮಲ್ತೊಂದು ಇತ್ತೇರು ನಾ ರಡ್ಡು ಮೂಜಿ ಕಲ್ಲು ಗೂರ್ದು ಐಟೆ ಅವನು ಪೂರ ಅದು ಎಲ್ಲೆಡೆ ತೂತಿನಾಕುಲು ನಮ್ಮ ರಡ್ಡನೇ ದಿನ ತಾನೇ ಅಲ್ಲಿಗೆ ಮೀಯರೆ ತಡ್ಪೆಲಿ ಕುಂಡು ರಡ್ಡನೇ ದಿನ ಮೂಜನೇ ದಿನ ನಾವು ಅವ್ರ ರಡ್ಡನೇ ದಿನ ಮೂಜನೇ ತಾನೇ ಅಲ್ಲಿಗೆ ಬಲಸು ಮುಗ ಈ ಮುರ್ಗ ಭೂಮಿ ತಾಯಿಗೆ ಬಲ ಭೂಮಿಗೆ ಭೂಮಿ ಪಜ್ಜಿ ಮಾಡಲ್ದ ಗುಂಡ ಕಟ್ಟುವೇರು ಕಟ್ಟುವೇರಿಗೆ ಕೆಲವು ಕಡೆ ಗುಂಡ ಪಜ್ಜಿ ಮಾಡಲ್ದ ಗುಂಡ ಕಟ್ಟದು ಅಲ್ಲಿಗೆ ಒಂಜಿ ಮಣೆ ಒಂಜಿ ಕತ್ತಿ ಒಂಜಿ ಪಜೆ ಒಂಜಿ ಚೊಂಬು ನೀರು ಅಲ್ಲಿ ಬತ್ತು ಜಪ್ಪು ಕತ್ತಿ ಕತ್ತಿ ಅಟ್ಟೆ ಬೋರ್ಡ್ ಐಕ್ ಅಂಚಿ ಚಂಗತ್ತ ಇನ ಪನ್ಪಿನ ಶಬ್ದ. ನಮ್ಮ ಪರ್ಬ ಕರೆ ನೀಡಿದಕ್ಕ ಅವರಿವಿನಿ ಈತ ವಿಶೇಷವಾದ ತುಳಸಿ ಪರ್ಬ. ತುಳಸಿ ಪರ್ಬ ಕಾರ್ತಿಕ ಮಾಸ ತುಳಸಿ ಪರ್ಬ ತುಳಸಿ ಪರ್ಬಗೂ ನಮ್ಮ ತುಳುವೆರು ಮಾತೆಲ್ಲ ಮುಡಿಪು ಕಟ್ಟುವ ಒಂಜಿ ಕ್ರಮ. ತುಳಸಿ ಪೂಜೆದೊಟ್ಟಿಗೆ ಮುಡಿಪು ಕಟ್ಟುವೆರ್ ಅತೆ ಅವು ನಮ್ಮ ಅಂದ ಅವು ದುಂಬುಡ್ದುಂಚು ನಡ್ತೊಂದು ಬೈದಿನ ಸುಮಾರು ಒಂಜಿ ಎಲ್ಲೊಂದು 2-3 ವರ್ಷದ ಬಕ್ಕ ಶುರುವಾನ ತುಳಸಿ ಪೂಜೆ ನಮ್ಮ ನಮ್ಮ ತುಳುವ ಪರಂಪರೆ ತೂಣುಂದಾಂಡ ಹೆಚ್ಚಿನ ಜಾಲುಡಿತ್ತೀನಿ ಬಿಲ್ಲುಪತ್ರದ ಬಿಲ್ಲುಪತ್ರದ ಮೂಲತಃ ನಮ್ಮ ದೈವಾರಾಧಕರು 5 ಪಕ್ಕ ಶೈವರು 5 ಪಕ್ಕ ವೈಷ್ಣವರು. ಈ ವೈಷ್ಣವ ಆರಾಧನದ ಕ್ರಮ ಬತ್ತಿನ ಹೇಳ್ಬೇಕ ಮುಡಿಪು ಕಟ್ಟು ನಾವು ಮಾತ ಕ್ರಮ ಅಂಡ ಅವು ಈರ್ ಬಣ್ಣಕ್ಕ ಬೊಕ್ಕ ಬತ್ತಿನಂದಾಂಡಲ್ಲ ಈರ್ ಬಣ್ಪರ್ ಶೈವ ಆರಾಧನೆ ತಾಯಿ ಬಣ್ಣ ತೂನ ಗೊತ್ತಾಪುಡು ತುಳುನಾಡದ ಪ್ರತಿ ಹಳ್ಳಿಡ್ಲ ಉಪ್ಪುನು ಈಶ್ವರ ದೇವಸ್ಥಾನ ಬಣ್ಣ ಬೊಲ್ತ ಭೂಮಿದ ಅರಸೇನೆ ಈಶ್ವರ ಎಂದು ಗೊತ್ತಾಪುಡು. ಆಂಡ ಬೊಕ್ಕ ಬತ್ತಿನ ಈ ಒಂಜಿ ವೈಷ್ಣವ ಒಂದು ಆತ ಪ್ರಚಲಿತ ಇಂಚಾಯಿನಿ ತುಳಸಿ ಪ್ರತಿ ಇಲ್ಲಳ್ಳ ನಮ್ಮ ಒಂಜಿ ತುಳಸಿ ಉಂಡೆ ಉಂಡು ಅತೆ ಉಜ್ಜಾಂದಿನ ಇಜ್ಜಿಂದ ಎನ್ನ ಇಲ್ಲದ ಎದುರ್ದಾರು ಎದುರ್ದ ಇಲ್ಲದಾರು ಅದೇ ಇಲ್ಲಡ್ ಬಿಲುವ ಪತ್ರಪ್ಪು ಅಂಡ ನಂಗೆ ಅವು ಬಿಲುವ ಪತ್ರ ಇಲ್ಲಡ್ ತುಳಸಿ ಇಜ್ಜ ಪಡ್ನಾಗ ಒಂಥರ ಬೇತೆ ಎನ್ನ ನಂಗೆ ಅವು ಆತ ಪ್ರಚಲಿತ ಎಂಚಾಯಿನಿ ಬಿಲುವನೇನೆ ಬಿಲ್ವದ ಕಟ್ಟೆ ತುಳಸಿದ ವೃಂದಾವನ ವೃಂದಾವನ ಉಂಡು ತುಳಸಿನ ಒಂಜೇ ಕಡೆ ನಡ್ಪಿನಂಚಿನ ತುಳಸಿ ವೃಂದಾವನದ ಕಟ್ಟೆ ಅಂದ್ರೆ ನಮ್ಮ ದೈವದ ಬಿಲ್ವದ ಬಿಲ್ವದ ಕಟ್ಟೆ ಐಕೆ ಒಂಜಿ ಆಯ ಉಂಡು ಆಯ ಬನ್ನಾಗ ಏಳುಕೊಂಟದ ಒಂದು ಬಿಲ್ವದ ಕಟ್ಟೆಗೆ ಬಿಲ್ವದ ಕಟ್ಟೆಗೆ ಬನ್ನಾಗ 5 ಮೋನೆ ಉಂಡು ಶಿವಾಗಿತ್ತಿನಂಚಿನ 5 ಮೋನೆ ಆ 5 ಮೋನೆಡು ಆ ಶಿವನ 5 ಪುದರ್ ಈಶಾನ್ಯಡು ಶುರುವಾಪುಂಡು. ಈ ಈಶಾನಂ ಸದ್ಯಜಾತಂ ವಾಮದೇವಂ ಅಘೋರಂ ತತ್ಪುರುಷ ಅಂತ ಬಂದು ಆಯನ ಪುದರ್ಗೆ ಸರಿಯಾದಿತ್ತಿನ 5 ಮೋನೆಲೆ ತೋಜವನ ಪಂಚಕೋನ ಐತೊಟ್ಟಿಗೆ ನಮ್ಮ ಪರ್ಬದ ಪೊರ್ತುಗು ತುಳುನಾಡು ಶುರುವಾಪಿನಿ ಕಂಬುಲ ಕಂಬುಲದಲ್ಬಲ್ಲ ಒಂಜಿ ಅಡ್ಡೆ ಮಲ್ಪೇರು ಅಡ್ಡೆ ಮಲ್ಲ ಅಡ್ಡೆ ಓ ಅಡ್ಡೆ ಅವು ಕಂದೆಲ ಕಂದೆಲಡ್ಡೆ ಕಂಬುಲದ ಆತ ಪನಿಕ್ ಕುಲ್ಲುನಾಗ ಒಂಜಿ ಕಾಲೋಡು ಕಂದೆಲಡ್ಡೆ ಮಲ್ತಂತೆ ಕಂದೆಲ್ದ ಉಲಯೇ ಇನ್ನ ಬಂದನು ಪಾಡ್ದು ಅದಕ್ಕೆ ತೂಪಾಡ್ದು ಬೇಯ್ಪವನಂಚಿನ ಒಂಜಿ ಕ್ರಮ ಇತ್ತದ ಅವು ಇತ್ತೆ ಇತಿಹಾಸ ಆಂಡವು ಕಲಿತುಕೊಂಡು ಪನಿಕುಲ್ಲುನಲ್ಲ ಕುಲ್ಲುವೆರ್ ಪನಿಕುಲ್ಲುವೆರ್ ಒಂಜಿ ಕಟ್ಟು ಕಟ್ಲೆ ಮಲ್ಪೇರು ಅಂತ ಏರ್ಲೈನ್ ಪನ್ಪಿಲೇಕಜ್ಜಿ ಹತ್ರ ಒತ್ತ ಏರ್ಲ ಮಲ್ಪುಜೇರು ಆಕಲಿಗೆ ಬರ್ತೀನಿ ಆಕಲಿಗೆ ಇಷ್ಟ ಉಂಡು ಮಲ್ಪು ಕೆಲವು ಸಂಪ್ರದಾಯ ಕಲಗಡೆ ಉಂಡು ಅಂಚ ಬೊಕ್ಕ ಗಟ್ಟಿಡು ಒಂಜಿ ಬೈತ ಗಟ್ಟಿ ಇಂದಿತ್ತು ಇರೆಗೆ ಬಬ್ಬುನ ಪಾಡ್ದ ನೋಡು ಬರ್ಪುನ ಕುಂಜಿ ಪೂಜಾರ್ತಿನ ಅವಳು ಪೋದಿನ ಬಬ್ಬು ಪನ್ಪೆ ಅಡ್ತಿ ಮೀನು ಸುರ್ತಿ ಗಂಗಸರ ಬೈತ ಕಟ್ಟಿ ಕೊರ್ಲೆ ಕುಂಜಿ ಪೂಜಾರ್ತೆ ಅಂತ ಹೇಳ್ಪುನ ಬರ್ಪುಂಡು. ಅವಾಗ ಆ ಬೈತ ಗಟ್ಟಿ ಎಂಚ ಮಲ್ತೊಂದಿತ್ತೆರ್ ಪನ್ನಗ ಇನ್ನ ಉಂಡೆದ ಒಂಜಿ ಸೂಡಿನ ಕಟ್ತದ ಐತ ಮೇಲಿತ್ತಿನ ತಲುನು ಮಾತ ಗೆತ್ತದ ಅರೆ ಬೈ ತಲು ಬತ್ತೊಪ್ಪುಂಡು ಐತ ಅವೆನ್ ದೆತ್ತದ ಅಗೆಲಗ್ ಮಾಡ್ತದ ಐತ ಮಿತ್ತು ಬಂದದ ಇದು ಅವೇನು ಒಂದೆಟ್ಟೆ ಕಟ್ಟು ಮಾಡ್ತದ 4 ಮಾರ್ಗ ಕಟ್ ಮಾಡ್ತದ ಬಂದ ತೀರ್ಥ ಪೂರು ಇದು ಇತ್ತ ಏರ್ನ ಗಟ್ಟಿದ ಬಂದದ ಅಂಚನೆ ಗಟ್ಟಿದ ಬಂದ ಪಾಡ್ದು ಅವೇನು ಅವೇ ಬೈತ ಒಂದೆಟ್ಟು ಕಟ್ಟಪಾಡ್ದ ಕಟ್ಟಪಾಡ್ದವೆ ಬೇಯರ ದೀಪನಂಚಿನ ಒಂಜಿ ಪದ್ಧತಿ ಆ ಕಾಲೊಡ್ ನಂಕಿತೆ ತಿಕ್ಕು ನಾವು ಆ ಪಾಡ್ದ ನೋಡು ಮಾತ್ರ ಬಬ್ಬುನ ಪಾಡ್ದ ನೋಡು ತಿಕ್ಕು ಬೈತ ಗಟ್ಟಿ ಕೊರ್ಲೆಂದ ಕುಂಜಿ ಪೂಜಾ ಅದು ಪಂಡ ಬಾಕಿ ವ್ಯವಸ್ಥೆ ಇತ್ತು ಜದಾದನ ಪಂಡ ಪಾತ್ರೆ ಪರಡಿ ದಾಂಟಿನದಾಗ ಬೊಕ್ಕ ಇರೆಗೆ ಅಡ್ಡಿಯಲ್ಲಿ ತಿಕ್ಕನು ಇನ್ನು ವಾರ್ಷಿಕ ಮುಗಿಲಿಂದ ಕೆಲವು ವಿಶೇಷ ಸಂದರ್ಭಗಳು ಬಂಜಿನಲ್ಲಿಗೆ ಬಲಸ ಬಂಜಿನಲ್ಲ ಎಲ್ಲಪ್ಪ ಮಲ್ಪೇರು ಗೆಂಡಡ್ಡೆ ಸಿಕ್ಕಡ್ಡೆ ಸಿಕ್ಕಡ್ಡೆ ಅವೇ Yellappa Yellappa ಬೊಕ್ಕ ಪಜ್ಜಿ ಕಡೆದ ಕೊರ್ಪಿನ ಅವು ಪೂರ ಮದ್ಮಲಾಯನ ಪೊಣ್ಣಗ್ ಬೊಕ್ಕ ಈ ನಿಶ್ಚಯ ಆಯಿನ ಪೊಣ್ಣಂಗ ಮದ್ಮೆ ಅವಡ ತುಂಬ ಆ ಪೊರ್ತುಳು ಪೂರ ಪಣ್ಣ ಪೊರ್ಲ ಅವಡು ಮತ್ತೆ ಪೂರ ಬಾರಿ ಎಡ್ಡೆ ಮೇ ಬರ್ರೆ ಬೊಕ್ಕ ಪೆನ್ಮೆದಲ್ಲೆಗ್ ಮನಾರ ಮಲ್ಪೇರು ಮನಾರಡು ಪಂಡ ಮಸ್ತ್ ಬಗೆ ಪಾಡುವರು ಬೊಕ್ಕ ಇದನ್ನ ಮೆತ್ತ ಅಡ್ಪಿನಿ ಬುಲ್ಲುಳ್ಳಿ ಅಡ್ಪಿನಿ ಅಂಚೆ ಬೇತೆ ಬೇತೆ ಬಗೆತ್ತ ಪೂರ ತಾಕತ್ತು ಬರಿಯರೆ ಕೋರ್ ರೊಟ್ಟಿ ಅಂತ ಇತ್ತ ನಮ್ಮ ಅಂಗಡಿ ಹಿಡಿದು ಕನ್ಪ ರೊಟ್ಟಿ ದುಂಬು ಇಲ್ಲಡೆ ಅಂತ ಇಲ್ಲಡೆ ಕೋರಿಟ್ಟಿಲ್ಲ ಈ ತರ ನಮ್ಮ ಬೇತೆ ಬೇತೆ ಆಚರಣೆಗಳನ್ನು ಪಾತರಿಯ ನಮ್ಮೆಟ್ಟು ಒಂಜಿಲಿಕ್ಕ ಆಚರಣಾತ್ಮಕ ಕ್ರೀಡೆలు ಇತ್ತು. ಆಚರಣಾತ್ಮಕ ಕ್ರೀಡೆలు ತೂಡುಂದ ಕಂಬುಲ ಒಂಜಿ ಆಚರಣಾತ್ಮಕ ಕ್ರೀಡೆ, ಕೋರ್ದಟ್ಟಲ ಒಂಜಿ ರೀತಿಯ ಆಚರಣಾತ್ಮಕ ಕ್ರೀಡೆ. ಆ ಕೋರಿ ದುಂಬು ಸೋಡ್ತಿ ಇತ್ತು, ಸೋಡ್ತಿ ಬಂದಾಗ ವಾ ಇಲ್ಲಾಗಿ ವಾ ಇಲ್ಲದ ಎದುರುದ ಅಕುಲು ವರ್ಷಗೂ ಎದುರಿಲ್ಲ ಒಂಜಿ ಎದುರಿಲ್ಲ ಎದುರಿಲ್ಲ ಅಕುಲ ಕೋರಿ ತಾಂಕು ಮೊಕುಲ ಕೋರ್ಲಿ ತಾಂಕು ಅಂಚ ರಡ್ಡಡ್ಡು ಕೋರಿ ತಾಂಕದು ಆ ಕಟ್ಟ ಇದು ಇರೆಗ್ ಮಲ್ಲ ಕಟ್ಟ ಇರೆಗ್ ಎತ್ತಿನಿ ನಮ್ಮ ಒಂದೇ ತಾ ಅರಸಕಂಬಳದ ಈ ಅಂಚಿಪುರ ಉಂಡು ಉಬಾರ ಅಂಚಿಪುರ ಬಾರಿ ಮಲಮಲ ಕಟ್ಟೋಲ್ಲ. ವಿಶೇಷವಾದ ದೇವಸ್ಥಾನದ ಜಾತ್ರೆ ಇದ್ದು ಬೊಕ್ಕದ ಅತೆ ಹೆಚ್ಚಿನ ಅವೇ ಏರ್ಪಂಡಗ ಒಂದು ಆಚರಣಾತ್ಮಕ ಕ್ರೀಡೆ. ಬೊಕ್ಕ ಅವು ಕೋರಿ ತಾಂಕುನು ಪಂಡ ವರ್ಷ ಇಡೀ ಮಟ್ಟಾರ್ದ ಕಟ್ಟ ಒಂಜಿ ತಿಂಗಳು, ಆ ಒಂಜಿ ತಿಂಗೊಲ್ದ ಕಟ್ಟಡ ಇರೆಗ್ ಕುಕ್ಕುಟ ಪಂಚಾಂಗನ ಕುಕ್ಕುಟ ಪಂಚಾಂಗ ವಾ ಕೋರಿಗು ವಾ ವಾ ದಿನ ಕಾದು ಅಂಚೆ ಇತ್ತೆ ಕಂಡೆ ಉಡ್ಲ ಒಂಜಿ ಕಂಡೆ ತಿಂಗೊಲ ಒಂಜಿ ಕುಕ್ಕುಟ ಪಂಚಾಂಗನೆ ಮಲ್ಪೆರ್ ಬೊಕ್ಕ ಪಂಡ ಬೊಕ್ಕದೆಕ್ಕ ಅವು ರೆಫರೆನ್ಸ್ ಅತೆ ಬೊಕ್ಕ ಮಲ್ಪುನ ಅಕ್ಲೆ ಇತ್ತೆ ಪೂರ ಕೋರ್ದಟ್ಟಗ ಜನ ಸೇರ್ನೆಲ್ಕ ಅತೆ ಕೋರ್ದಟ್ಟದಲ್ಪ ಕಂಡೆ ಉಡು ಪೋರ ಬರದ ದಾದಿ ಪೂಜಿ ಜಾತ್ರೆ ದೆಚ್ಚ ಜನ ಕೋರ್ದಟ್ಟದಲ್ಪ ಅಲ್ಲೇರು ಐದೆಚ್ಚ ಗಾಡಿಲು ಮಲಮಲ್ಲ ಗಾಡಿಲು ತಿಂಗೊಲು ಅಂದ್ ಅವು ಬಾರಿ ವಿಶೇಷ ಬೇಜಾರ ಸಂಗತಿ ಏನೋ ಅವಳು ದೂದು ದೂದು ಅವೇ ಅವೇ ಕೋರ್ದಟ್ಟಲ್ಲ ದೂದು ಬಣ್ಣದ ಲಕ್ಷ ಲಕ್ಷ ಕೋರಿದ ಆಸೆಗೆ ಎಲ್ಲ ಪೋಪುಜರ ನಂಗೆ ಪೂರ ಅವೇನು ಊಹನೆ ಮಲ್ಪರೆ ಸಾಧ್ಯ ಇಜ್ಜಿ ಅಂಚಿನ ಪೂರ ಕೋಟಿ ಕೋಟಿ ಮುಟ್ಟ ಅದೇ ಒಂಜಿ ಒಂಜಿ ರಡ್ಡು ಒಂದಾತು ಮುಗಿಪುನ ಪೊರ್ತು ಬರ್ತದೆ ಅಡ್ಡೆ ಮುಗಿಪುನ ಚಂದ್ರ ಪೊರ್ತು ಬೈದರೆ ನಮ್ಮೆಟ್ಟು ಮಾತ ತೆನಸುಲುಂಡು ನಮ್ಮ ಈ ನೆನಪಲ್ಪರ ಕಾರಣ ಎಂಚಿನ ಬಂದಾಗ ನಮ್ಮ ಜೋಕುಲಿಗೆ ಒಂದು ಊಲ ತಿನ್ನರ ಇಷ್ಟ ಆಪುಜಿ. ಅಪಗಂಡ ಅಕುಲು ಇನಿ ಅಕಲ್ನ ಆರೋಗ್ಯ ಸ್ಥಿತಿ ಮಾತ ಹಾಳಾವರೆಗೆ ಕಾರಣ ಆ ಹೊಸ ತೆನಸುಲು. ಇತ ನಮ್ಮ ಪಂಡ pizza burger pasta noodles ಮಾತ ತಿನ್ನಿರ್ದವರ ಇನಿ ಅಕಲ್ನ ಪೂರ ಆರೋಗ್ಯ ಹಾಳಾಪಂಡೆ ಪೂರ ಪರದೇಶದ ಬತ್ತಿನ ಅತ್ತು ಹೊಸ ತಿನಸು ಹಾಳಂದಿ ಅನ್ಪನಾಯ ಒಂಜಿ ಕಡೆ ಎಡ್ಡೆನ್ ತಿನ್ನದಾಲ ಇತ್ತನ ಒಂದು ತಿನ್ಪಿನ ಪೂರ ಬೊಡ್ಚ ಇಲ್ಲತ್ತೆ ಅತ್ತೆ ನಂಗೆ ಜೀವ ಹಾಳು ಮನ್ಪುನ ಆರೋಗ್ಯ ಹೊಸ ತಿನಸು ಒವೇನೆ ಎಡ್ಡೆ ಮನ್ಪುನ ಅತ್ತು ಒಂಜಿ ಒಂಜಿ ಪಂಜಾಬದ್ದು ಕಣ್ಪೇರು ದಾದಾಂಡಲ ಒಂಜಿ ಚೋಲೆ ಬಟೂರಲ ಅಂಚಿನ ಪೂರ ಅವು ನಂಗೆ ಸಹಿ ಈ ಪ್ರದೇಶಗಳು ಅಂದತೆ ಅವು ಸರಿ ಇತ್ತ ಸಾಸೆಮಿಂದ ಎಣ್ಣೆಡು ಮಲ್ತೇನೆ ಅವು ಉತ್ತರ ಭಾರತಕ್ಕೂ ಮಾತ್ರ ಅವೇನ್ ನಮ್ಮ ತಿಂದ್ರೆ ಅಕಲಗಿ ಮೂಲತ ತಾರೆ ತಿನ್ನೇನೆ ಅಕಲಗಿ ತಿಂದ್ರೆ ಅಂಚ ಆರೋಗ್ಯದ ದೃಷ್ಟಿಡ್ ಈ ಪ್ರಾದೇಶಿಕವಾದಿತ್ತಿನ ಮುಲ್ಪದ ವಾತಾವರಣ ವಾತಾವರಣ ಸರಿಯಾದಿತ್ತಿನ ನಮ್ಮ ಅವತ್ತು ಒಂಜಾದ ತಪ್ಪು ಲೇನ್ ಮಾತ ಗಲಸುವ ಐಟು ವಿಶೇಷವಾದಿತ್ತಿನ ಇತ್ತೆ ಹೊಸತ್ತು ಮಾತ ಬತ್ತುಂಡು ಹೊಸ ಹೊಸದು ಆಂಡಲ ನಮ್ಮ ಪಪ್ಪೆ ಬಸಳೆ ಐತಾತು ಪೂರ ಊಲ ಉಂದಾಪು ಜತೆ ಪಾಲಕ್ಗೆ ಅವುಗೆ ಉಂದುಗೆ ಪೂರ ಮಸ್ತ್ ಮಲ್ಪೇರ್ ಹೊಸತ್ತು ಪರಂದಿಲ್ಲ ಮಾತ ಬತ್ತು ಅಂದು ಹೊಸತ್ತು ಅಂದ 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 ಇರೆಗ್ ಬೊಡ್ತಿನಾತುಂಡು ರಂಬುಟಾನ್ಗೆ ಅವುಗೆ ಅಂತ ನಮ್ಮ ಊರುದ ನಮ್ಮ ಹಿರಿಯಕುಲು ಪಂತಿನ ಆ ವನಸತ್ಯನಸದ ಬಗ್ಗೆ ಒಂಚೂರು ಗೇನ ಕೊರಕ ಐತ ಬಗ್ಗೆ ತೆರಿಪೋನ ಕೆಲಸ ಇಲ್ಲಿ ಇಲ್ಲಡ ಅವಳು ಪಾತಿರನ್ನು ಪನೊಂದು ಮುಗಿಪಿನ ಚಿತ್ತನ ಪೊರ್ತರು ತೂಯಿನ ಲೆಪ್ಪು ಕೊರನೆ ಬರೆದು ಕಡಪಿನ ಮಾತೆರಗಳು ಸೊಲ್ಮೆನ್ ಪನೊಂದು ಇನಿ ಭಿನ್ನಾದಿ ಗಿಡಪಿನ ಚಿತ್ತನ ರಡ್ಡು ಜನಕಲ ನಿಕಲ ಮಾತೆರ ಪರವಾದ ಸೊಲ್ಮೆಲೆ ಸಂದಾದು ಇನಿ ತೆಗೆದಾಕ ಪೋಸು ಎಂಆರ್ಪಿ ನಮ್ಮ TV the pulse of coastal Karnataka.